ಏರಾ ಆಟಗೋರ್ನಿ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಏರಾ ಆಟಗೋರಿ ಏರು ಬಲೆ ಎದುರು ಪಾತೆರ್ಲಿ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಬರ್ನಾಗನೆ ಲೈಕ್ ಕೊರ್ದು ಬರ್ಲೇವೆ ಬರ್ನಾಗನೆ ಲೈಕ್ ಕೊರ್ದು ಬಲೆ ಲೈಕ್ ಕೊಡ್ಲೆ ಲೈಕ್ ಕೊಡ್ಲೆ ಫಸ್ಟ್ ಲೈಕ್ ಕೊಡಿ ಲೈಕ್ ಕೊಡಿ ಲೈಕ್ ಕೊಡಿ ಲೈಕ್ ಕೊಡಿ ಲೈಕ್ ಕೊಡಿ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಬೆಳದಿಂಗಳು ತುಳು ಆ್ಯಂಡ್ ಕನ್ನಡ ವ್ಲಾಗ್ಸ್ ಹಾಯ್ ಹಾಯ್ ಹರಿಣಿ ದಾದಿ ಕೋಪಾಡು ಮುಸುಡೂರ ದಾದಿ ಏರ್ಲ ವೈದ್ಯರು ಮಾತ ಜೈದೇರ ಅಂದು ಆಯ್ತಾರತೆ ಕೋರಿ ತಿಂದು ಜೈದೇರ ಅಂದು ಯಾರಿನಿ ನನ್ನ ಪೂರ ಬರಡು ಒಂಜೊಂಜಿ ಆಟ ಬರೋದುಂಡು ಮೂಜನ ಬತ್ತೇರು ಮೂಜು ಲೈಕಂಡು ಎರ ಬತ್ತೇರು ಥ್ಯಾಂಕ್ ಯು ಬಲಿ ಏನು ಬತ್ತೆ ಇದು ಬತ್ತಾರೆ ಅಂತೂ ಹಾಂ ಈ ಪೂಜಾರಿಗೆ ದೊಡ್ಡ ಬತ್ತದು ಪೋಪೆ ಮಾತ್ರ ಅವೇ ಒಂಚೂರು ಬೇಲೆ ಎತ್ತನ ಪೋಪೆ ಬಕ್ಕ ಬತ್ತದು ಫುಲ್ ಸಪೋರ್ಟ್ ಕೊರ್ಪೇರಿಗೆ ರಾತ್ರಿ ಮುಟ್ಟ ಇತ್ತೆ ಒಂದು ವೇಳೆ ರಾತ್ರಿ ಮೀನಿ ಬೇಗ ಮೀನಿ ಪೋಯಡ ಕಾಂಡೆ ಬರ್ಪೆ ಆಯ್ತಾ ಬಡ್ಡಿ ಕಾಂಡೆ ಅನುರಾಧ ಪೂಜಾರಿ ಹಾಯ್ ಇನಿ ಬತ್ತೀನಿ ಅಕ್ಕ ನಮಸ್ಕಾರ ಎಂಚ ಉಲ್ಲಾರು ಯಾನು ಸೌಖ್ಯ ಅಸ್ರಾಪ್ ರೋಡ್ ಅಕ್ಕ ನಮಸ್ಕಾರ ಥ್ಯಾಂಕ್ ಯು ಲೈಕ್ ಕೊರಿಯಾರ ಅಸ್ರಾಪು ಏರೊಂದು ಚಾನಲ್ ಉಂಡಾ ಅನುರಾಧ ಪೂಜಾರಿ ಒಂದು ಸಂಡೇ ಇನಿ ಸಂಡೇ ಸ್ಪೆಷಲ್ ದಾದೆ ಮಾತಾರಿಗ್ಲ ಸಂಡೇ ಸ್ಪೆಷಲ್ ದಾದೆ ಅಸ್ರಾಪ್ ರೋಡ್ ರೀಲ್ ಬೆಳದಿಂಗಳು ಸೂಪರ್ ಮೀನಾ ದಾನೆ ಕೋರಿಜ್ಜ ಇಂಕ ಕೋರಿ ಲೈಕ್ ಡನ್ ಚಾನಲ್ ಉಂಡಕ್ಕ ಬ್ಲೂ ಕೊರಡೆ ಥ್ಯಾಂಕ್ ಯು ಅಸ್ರಾಪ್ ಬ್ಲೂ ಕೊರಿಯೆ ಅನುರಾಧ ಪೂಜಾರಿ ಸಂಡದ ಸ್ಪೆಷಲ್ ಇಜ್ಜಿ ದಾನೆ ಕೋರಿ ಮಂತ್ ಜರ ಅಸ್ರಾಪ್ ಏನಿರಿಗೆ ಚಾನಲ್ ಕೊರಿಯೆ ಚಾನಲ್ ಹತ್ತು ಬ್ಲೂ ಕೊರ್ನಿ ಎಂಗ್ಲೇ ಕೋರಿ ಕೊಕ್ಕ ಅಸ್ರಪ್ಪು ಇರು ಹೊಲ್ತಾರ ಊರ್ಪಲ್ನೆ ಈ ಪೊಂಜೋದಾದ ಮಾರ ಬೆಳದಿಂಗಲ್ ಫೋಟೋಗೆ 7 ಜನ ಬೈತೀರ 5 ಜನ ಲೈಕ್ ಉಂಟು ಉಳಿತು 7 ಜನ ಬರ್ತೀರಂತ ಸೂಪರ್ ದಾದೆ ಫೋಟೋ ಬೆಳದಿಂಗಲ್ ದಾದೆ ನೀ ಗಿಫ್ಟ್ ಅಕ್ಕ ರಿಟರ್ನ್ ಮನ್ಪ್ಲೆ ಖಂಡಿತ ಮನ್ಪೆ ಅಂಡ್ ಲೈವ್ ಎಂಡೈ ಕೂಡಲೇ ಯಾನಿರಿಗ್ಯಾನು ಮನ್ಪೇವೆ ಅಸ್ರಪ್ ನೀನು ಸೂಪರು ಏನು ಬಿಸಿ ರೋಡ್ದಾರೆ ನೈಸ್ ಬಿಸಿ ರೋಡ್ದಾರಿಗೆ ಸೂಪರ್ ಫೋಟೋ ಬಾಡ್ವೇರು ದಾದೆ ಇರಿ ಅಸ್ರಪ್ಪ ಅಲ್ಲೇ ಮೂಲ ಬೆಳದಿಂಗಳು ತುಳು ಆ್ಯಂಡ್ ಕನ್ನಡ ಬ್ಲಾಗ್ಲೇರು ಅರೆಗ್ಲ ಸಪೋರ್ಟ್ ಮಂಪ್ಲೆ ಆರ್ಲ ಸಪೋರ್ಟ್ ಮಂಪೇರು ಅಕ್ಕ ಓಲು ಇರು ಯಾನು ಸುರತ್ಕಲ್ ಮ್ಯಾಂಗ್ಳೂರು ಮೇರೆಗೆ ಬೆಳದಿಂಗಲು ಅರೆಗೆ ಸಪೋರ್ಟ್ ಮಂಪ್ಲೇವೆ
अरे रेग म्हणपेर बका अर्ना लाईव्ह उंडू वर्मरेक अर्ना लाईव्हला पोले इरेग अल्पला मस्त सपोर्ट तिक्कुंडे रेग ರಾಜೇಶ್ ಪೂಜಾರಿ ಬತ್ತೇರು ಕವಿತಾ ಪಲ್ನೆ ರೇನು ವೇರಡ ಕೇನೆ ಯಾನ್ ಡಿ ಕೆ ಶಿವಕುಮಾರ್ ಬಿಸ್ನೆಸ್ ಸ್ಪಾನ್ಸರ್ ಅನ್ನಿ రాజేష్ పూజారి ఇని ఆకులు పిక్చర్ పోతేరా అందు మొక్కులు ఏరు కవిత నకులు సూ అండ్ సో అదన పిక్చర్ పోతేరా అందు ఆరు మల్పూజేరు అసలు రిటర్న్ అరేగు సాపు ರಿಟರ್ನ್ ಅರೆಗೂ ಕೋರಡ್ಚಿ ಆರ್ನ ಪೂರಕ್ಕೇನು వచ్చాವೆ ಬೆಳದಿಂಗಳ ದಾಲಕ್ಕೇನು వచ్చి ಆರು ಈರು ಪೋಲೆ ಅವೆ ಅಸಲ ಪರೆಗ್ ಗಿಫ್ಟ್ ಕೋರ್ಲೆ ಕಮೆಂಟ್ ಮನ್ಪಲೆ ಇಂಕಲ ಹರಿನಿ ಆರು ಸಪೋರ್ಟ್ ಮನ್ಪೇರು ಅಂಚೆನೆ ಅರ್ನ ಲೈವ್ಗೆ ಪೋಲೆ ವರ್ಮರೆಂಟೆಗ್ ಅರೆಗೆ ಯಾಪನೆ ಸಬ್ಬ ಆತ ಅಕ್ಕ ಇರು ಯಾಪನೆ ಸಬ್ಬ ಆತಾರ ಹೆಂಗ ಗೊತ್ತಿಜಾರಿ ಯಾನಿ ಇರಗ ಆತನ ಗೊತ್ತಿಜ ಯಾನಿ ಇರೆ ಬಕ್ಕ ಮನ್ಪೇವೆ ನಾನು ಸಬ್ ಕೊರ್ಪೇರಿಗೆ ನಾವೇ ಆಯ್ ಕೂಡ್ಲೆ ಸೂಪರ್ ಸೂಪರ್ ಪರಮಿದೇರು ಸೂಪರ್ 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 ಇರ್ ಬೀಸಿ ರೋಡ್ ದಾರ ಯಾನ್ ಕುಡ್ಲದಾಲ್ ಮಂಗಳೂರು ಹರಿನಿ ಸುಪ ಬರಂದಿಲ್ಲೇರು ಓ ಅರ್ನ ಗುರ್ತಂಡ ಅಂಜನ ಅರ್ನ ಚಾನಲ್ ಇತ್ತಾರ ಇರು ಯಾನ್ ತೂತು ಜತೆ ಏನು ರಾಜೇಶ್ ಪೂಜಾರಿ ಸಚ್ಚುಡ ಪಲ್ಲೆ ಚಲಿಕೊಂಜಿ ಪೊನ್ನು ಬೋಡುಂದು ಇತ್ತೆ ಸಚ್ಚು ಬರ್ಪೇರತ್ತೆ ಇರು ಸಚ್ಚುಡನೆ ಪಲ್ಲೆ ಇಂಕೊಂಚಿ ಪೊನ್ನು ಬೋಡು ಚಲಿಕತ್ತೆ ಪೊನ್ನು ಬೋಡು ಪುನ್ ಇರೆಗತ್ತತೆ ರಾಜೇಶ್ ಇರೆಗತ್ತ ಚಲಿಕೆ ಕಂದು ಕೊರ್ವೇರ ಸೂಪರ್ ಬರಂದಿಲ್ಲ ನಾನೇ ಸಚ್ಚು ಬೈಜೇರಿ ಇನ್ನು ಬರಡು ಓಲ ಜೈದೇರ ಕಬ್ಬೆ ಮರಿ ಒಂದು ಕೋರಿ ಮೀನು ತಿಂದಿದ್ದು ಒಲ್ಲ ಫಂಕ್ಷನ್ ಬೋದಿತ್ತರ ದಾನಿ ನಮ್ಮ ತುಳುನಾಡದ ಕುಲೆ ಸಬ್ ಮಲ್ತಂದೆ ಬುಡಿಯರ ಇಜ್ಜಕ್ಕ ಖಂಡಿತ ನಮ್ಮ ತುಳುನಾಡದಾಗಲು ಮಂತೊಂದೆಪ್ಪೇರು ದಯಪಂಡ ಉಂಡತೆ ಒರಿಯನ್ ತೂದು ಮನಿ ಬಂದ ಕುಲ್ಲರೆಜ್ಜು ನಮ್ಮ ಯಾನ್ ಸುಮಾರು ಜನಕ್ಕೆ ಇಂಚ ಲೈವ್ ಹತ್ತಂದೆಲ್ಲ ಎಂಕ್ ಓಂಡಲ ಈ ವಿಡಿಯೋ ಇಷ್ಟ ಉಂಡತೆ ಯಾನು ಸಬ್ ಮನ್ಪೆ ಸಚ್ಚು ಗುಡ್ಡೆ ಪೋತಿರಿಗೆ ಬರುವೇರಿತ್ತೆ ಪ್ರವೀಣ್ ಸನಿಲ್ ಬತ್ತೇರು ಹಲೋ ಈ ಡೀಲ್ ಮನ್ಪುಲಿ ಈ ಖರ್ಚಿಗೆ ದಾಲ ಕೊರ್ಪೆ ಹೆಂಗೆ ಬರ್ಚಿಯೇ ಯಾನ್ ಡೀಲ್ ಮನ್ಪುಜಿ ಯಾನ್ ಡೀಲ್ ಮನ್ಪುಜಿ ಅರೆ ನೀ ಡೀಲ್ ಮನ್ಪರಾ ದೇ ರಾಜೇಶ್ ಆರ್ನ ಬೆಳದಿಂಗಳು ತುಳು ಆ್ಯಂಡ್ ಕನ್ನಡ ಬ್ಲಾಗ್ಸ್ ಉಂಡತೆ ಆರ್ನ ಚಾನಲ್ಗಳ ಪೋಲೆವೆ ಆರ್ನ ಲೈವ್ ಉಂಡು ಇನಿ ಆರ್ನ ದಿನಗಳು ಉಂಡವೆ ಆರ್ನ ಒರ್ಬರೇಕು ಎನ್ಮ ಗಂಟೆ ಸೊ ಇದು ಸಂಡೇದಾದ ಸ್ಪೆಷಲ್ ಸಂಡೇ ಕೊಕ್ಕ ಇರ್ನ ಸಬ್ಸ್ಕ್ರೈಬ್ ಮಂತದ್ದು ಯಾನ್ ಇರ್ನ ಚಾನಲ್ ತೂಪೆ ಹಸ್ರಪ್ಪ ಫುಲ್ಲು ವೀಡಿಯೋ ತೂಪೆ ಬೊಕ್ಕ ಯಾನು ಇರ್ನ ರೀಲ್ಸ್ ತೂಪೆ ಅಂಚನೆ ಕಮೆಂಟ್ಲ ಪಾಡುವೆ ಅವೆ ಯಾನು ಡಿ ಕೆ ಶಿವಕುಮಾರ್ನ ಬಿಸ್ನೆಸ್ ಪಂತರ್ ಏನು ಡಿ ಕೆ ಶಿವಕುಮಾರ್ನ ಬಿಸ್ನೆಸ್ ಉಂಡಾ ನೀ ಸಚ್ಚ ಬರ್ಪೇರತ್ತೆ ಅಡೆ ಕೇಳಿ ನನಗೆ ಗೊತ್ತಿಲ್ಲ ನಾನಿಲ್ಲ ನಿಮ್ಮ ಬಿಸ್ನೆಸ್ಸಲ್ಲಿ ನಾನಿಲ್ಲ ಬೆಳದಿಂಗಳು ಫೋಟೋ ದಾದೆ ಫೋಟೋ ಹರಿನಿ ದಾದೆ ಫೋಟೋ ಕೇಳಿ ಇನಿ ಎಂಕಿನಿ ಕೊಕ್ಕ ಸೂಪರ್ ಬಂದ್ಲೇ ಮೇರಿತ್ತೆ ಸೂಪರ್ ಪಂಡದು ಈ ಪೊಂಜೋರು ಅಟ್ಟುಡ ಆಂದು ಹೊಸ ಚಾನಲ್ ಅಕ್ಕ ಇತ್ತೆ ಒಂಜಿ ತಿಂಗಳ ಆಯ್ನ ಆತೆ ಅಂದೆ ಓಕೆ ಯಾನ್ ತುಪ್ಪವೆ ರಾಜೇಶ್ ಪೂಜಾರಿ ಕರೆಂಟ್ ಮೀಟರಾ ದಾದೆ ಕರೆಂಟ್ ಮೀಟರ್ ಅರಡಕೇಲಿ ಸೂಪರ್ ಗುಡ್ ವೆರಿ ಗುಡ್ ಡನ್
फोटो ये दादा फोटो के मेरे ना फोटो बड़ा रही नी इन्हीं यान रील्स पार दे ಮೂಜುಂಡವೆ ಒಂಜಿ 4 ಬತ್ತುಂಡು ಬಕ್ಕೊಂಜಿ 7 ಬತ್ತುಂಡು ನನ್ನ ತೆನ್ಮರೆ ಕೊಂಜಿ ಬರ್ರೆಂಡು ಮೂಜುಂಡು ಒಂಜಿ ಹಿಂದಿ ಒಂಜಿ ಕನ್ನಡ ಒಂಜಿ ತುಳು ಅರವಿಂದ್ ಬೋಳಾರ್ನ ಇವಾಗ ಆವಾಗ ಎಂತ ಎಂತವಾ ಅರಿನಿ ಎಂತ ಇವಾಗ ಆವಾಗ ಬೆಳದಿಂಗಳಕ್ಕ ಇರ್ನ ಲೈವ್ ಬರ್ತೇವೆ ಒರ್ಮರೇಕವೆ ಅರ್ನ ಕರೆಕ್ಟ್ ದಾದೆ ನಾಳೆ ಐನಿಜ್ಜ ಲೈವ್ ಇಜ್ಜ ಸಂಡೇ ಸಂಡೇ ರಜೆನಾ ಬಲೆ ಅನ್ನ ಓ ಅನ್ನ ಬಲೆ ಬಲೆ ಅನ್ನ ಬೋಡಿಯೆ ಉಂಡಿಯೇ ದಿನಾಲು ಉಂಡಾರ್ನ ಚೆನ್ನಲ್ಲವೇ ಒರ್ಮರೇಕು ಬಲೆ ಯಾಲ್ನ ಬರ್ಪೆ ಈರ್ಲ ಬಲೆ ಅಂಚೆನೆ ಮಾತೇರಿನಲ್ಲಿ ತೊಂದಿಲ್ಲ ಪೋಯ್ ಅವೇ ನಮ್ಮ ಜನ ಮೂಲಿರಿ ಮಾತ ಬರೋಡಿತ್ತನತ ಓಡಿಬೋತೇರ್ ಓ ದಾದೇವು ದಾದೇವು ಅರಿನಿ ಎನ್ನ ಚಾನಲ್ ತೂಲೇವೆ ಸಚ್ಚು ಗುಡ್ಡೆಗೆ ಪೋತೇರು ಸಚ್ಚು ಗುಡ್ಡೆಗೆ ಪೋತೇರು ಬರ್ಪೇರು ಅಕ್ಕ ಬಾಯ್ ಓಕೆ ಬಾಯ್ ಇದಾಡುನೆ ಬಾಯ್ ಬಾಯ್ಗೆ ಬಾಯಿಗೆ ಹೆಸ್ರ ಪೀರಿಗೆ ಬಾಯ್ ಬಂಡೇರ ಬಾಯ್ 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 ಪ್ರವೀಣ್ ಜನೀಲ್ ಊರ್ದ ಕೋರಿಯ ಅತ್ತು ಬಾಯ್ಲರ್ ಕೊಕ್ಕ ದೇ ಯಾನು ಊರ್ದ ಕೋರಿ ತಿನ್ಪುಜ್ಜಿ ಅವು ಉಂಡತೆ ನಕ್ಕುರು ಬರೋ ತಿನ್ಪುನು ಊರ್ದ ಕೋರಿ ಉಂಡತೆ ಅವು ಕಟ್ಟಪಾಂಡ ಬರೋ ಉಂಡತೆ ನಕ್ಕೂರು ಬಕ್ಕ ಪೀ ಬುರು ದಾದ ತಿನ್ಪುಂಡಿಯೇ ಐಕೆ ಯಾನು ಊರ್ದ ಕೋರಿ ತಿನ್ಪುಜಿ ಅನ್ನ ಇಲ್ಲಾಡು ತಿನ್ಪೇರು ಯಾ ಮಂತಂಡರ ತಿನ್ಪುಜಿ ಎಂಕು ಬಕ್ಕ ಸಾಂಕಿನ ಕೋರಿ ಅತ್ತೆ ಎಂಕು ತಿನ್ಪುಜಿ ಅಮೆರಿಕ ಕೋರಿ ಅತ್ತು ಬಾಯ್ಲರ್ ತೋರ ಮಲ್ಲ ಕೋರಿ ಬಿಡೋದು ಅಮೆರಿಕ ಕೋರಿ ಇಜ್ಜ ಉಂಡ ಅಂದಿ ಅವು ನಕ್ಕೂರು ತಿನ್ಪುಂಡು ಮಾರ ತಿಕ್ಕಿನ ತೇರಂಟೆ ಬೊಕ್ಕ ಕುರಿ ಎಕ್ಕಲ ಬುಳ್ಕನಿಂಗುಂಡವು ನಾನು ಊರ್ದ ತಿನ್ಪುನೆ ಇಜ್ಜಿ ಕೆಲವು ತಿನ್ಪೇರು ಮಾರ ಪಿದರಿಕಾರ ಸಚಿನ್ ತಿನ್ಪಿನ್ ಸಚಿನ್ ಸಚಿನ್ ಇಜ್ಜೇರು ಮಾರ ಕೋಡ ಅರ್ಧರು ಬಲ್ತಿದ್ದು ಪೋತಿನಾರು ಸುದ್ದಿ ಇಜ್ಜಿ ಅರಿನಿ ಇರ್ನ ಲೈವ್ ಬನ್ನಾಗ 2-3 ಮೆಸೇಜ್ ಬಾರ್ದು ಪೋತಿನ ಅಂಜೋ ಇಜ್ಜಿ ಅಲ್ತದ್ದು ಬೊಕ್ಕ ಸೂಪರ್ ಅಮ್ಮ ಅದೇ ಸೂಪರ್ ಫೋಟೋ ಅಭಿ ಬರ್ರೆಂಡು ಅಭಿಸುವರ್ಣ ಬರ್ರೆಂಡು ಸಚ್ಚು ಉಲ್ಲೇರು ಬಕ ಕಾರ್ತಿಕ್ ಪುತ್ತೂರು ಉಲ್ಲೇರು ಅವ ಕೂಡ ಸುಮಾರು ಜನ ಬರ್ರೆಂಡು ದಿವ್ಯ ಉಲ್ಲಾಲು ದಿವ್ಯೆಲ್ಲ ಬೈಜಾರು ಅಲ್ಲೇ ಬಂತೇನು ಹೆಣ್ಮ ಗಂಟೆಗೆ ಲೈವ್ ಉಂಡು ಬಲ ಅಂದು ಬಂತಲ್ಲಿ ಬರ್ತಾನೆ ನಲ್ಲ ಬೈಜಾರು ಏರ್ ಬೈದೇರು ಹಾಂ ರಾಜೇಶ್ ಪೂಜಾರಿ ಇನಿ ಸಂಡೇ ಆತಾ ಅರಿನೊಟ್ಟಿಗೂ ಹಸ್ಬೆಂಡು ದಾಲ ಗೊಬ್ಬು ಇರೇನು ದೇನ ಒಟ್ಟಿಗೂ ಹಸ್ಬೆಂಡು ದಾಲ ಈಗ ದಾದೆ ಬಂಡಿನಿ ಉಲ್ಟಾ ಪಾತೇನ ಪ್ರವೀಣ್ ಸೈನ್ ಇಲ್ಲಡು ಮುಂದೆ ಊರ್ದ ಕೋರಿ ಇತ್ತೆಂದ ಕೊರ್ಪರ ಎಂಕಲ್ಡ ಕೋರಿ ಇಜ್ಜಿ ಸಾಂಕುಜ
ಏಕುಲ್ ಸಾಂಗ್ ಪೂಜಾ ರಾಜೇಶ್ ಪೂಜಾರಿ ಈರು ಬೇತ ಪಾತೇರಿ ಅರದೆ ಏನು ಅಂಚೆತ್ತಿನ ಚಾನಲ್ ಯಾನಿರೇನು ಇನ್ವೈಟ್ ಮನ್ಪುಜಾವೆ ನಮ್ಮ ಅವೇನ್ ಪುರ ಪಾತೆರನು ಲೆಕ್ಕಗೆ ಪೂಜ ಅವೇನ್ ಬಕ ಯಾನು ಕೇರಳ ಮನ್ಪುಜಿ ಅವೇ ಒಟ್ಟಾರೆ ಪಾತೆರ್ ಹೊಡ್ಚಿ ಇದಾಯ್ ಬಂಡ್ ನೈಟ್ ಮಸ್ತ್ ಪೊನ್ನುಲ್ಲ ಬರ್ಪೇರು ಆನುಲ್ಲ ಬರ್ಪೇರು ಒರಿ ಪಾತೆರ್ನ ತೂದು ನನೋರಿಲ ಅಂಚನೆ ಪಾತೆರ್ನ ಆಪುಂಡ ತಾಪಂಡ ಪಾತೆರ್ವೇರು ತಮಸೆ ಮಸ್ತ್ ಪಾತೆರ್ವೆ ಎಂಕುಲು ತಮಸೆಡೆ ಪೋಡು ಅವೇನು ನಮ್ಮ ಬೇತೆ ಉಲ್ಟಾ ಕೊನೊಡ್ಚವೆ ರಾಜೇಶ್ವರ ಪ್ರವೀಣ್ ಮೆಸೇಜ್ ಇರೆಗು ತೋಜು ಜತೆ ನನ ಮಲ್ಪುಜಿ ಪ್ರವೀಣ್ ದಾದೆ ಬಂಡೇರು ಊರ್ದ ಕೋರಿ ಉಂಡ ಕೇಂಡೇರು ಇಜ್ಜಿ ಬಂಡಾರು ಈರು ದಾದನ ಪಂಡರ್ ಮಾರ ಅವು ಫಸ್ಟ್ ದ ಮೆಸೇಜ್ ತೂಲೆಗೆ ಅವು ಇರೆಗೆ ಸರಿ ತೋಜು ನಂಚ ತಪ್ಪತೆ ಅಂಚ ಮತ್ತೆ ಪಾತೆ ಹಿಂಗೆ ಬಕ ದಾದೆ ಗೊತ್ತುನೆ ಕೆಲವೇರ್ನ ಲೈವ್ ಮತ್ತೆ ಕೆಲವು ತೂಪೆ ಮಸ್ತ್ ಅವೇ ವಿಷಯ ಪಾತೆರ ಹಾಪುಂಡು ಕೆಲವು ಚಾಂಜಲ್ ಬತ್ತನುಂಡತೆ ಒಂಜಿ ಪೊನ್ನು ಲೈವ್ ಬತ್ತದ ದಾಲ ಸಪೋರ್ಟ್ ಮೆಸೇಜ್ ಮಾಡಿ ಪಾತೆರ್ನ ಇತ್ತನತೆ ಅಕುಲ್ ದಾದನ ಬೇತೆನೆ ಏನು ನೀ ರಾಜೇಶ್ ಅಪ್ಪಗ ದಾದೆ ಗೊತ್ತನೆ ಇತ್ತೆ ಒಂಜಿ ಇತ್ತೆ ಎಂಕಲ ಬೆಲ್ಲದಿಂಗಲೇರು ಆರ್ಲಂಚೆನೆ ಆರ್ನ ಚಾನಲ್ಗಳ ಕೆಲವರು ಯಾರು ಪೋಡ ಆರ್ ಅವೇನ್ ಪೂರ ಲೆಕ್ಕ ದೆಪ್ಪುಜೀರು ಗೊತ್ತಂಡೆ ನಮ್ಮ ಪೂರ ಯಾನ್ಲ ಪೋದು ನನ್ನೂರ್ನ ಚಾನಲ್ಗೆ ಅಂತ ತಪ್ಪ ಪಾತೆರ ಬಲ್ಲಿ ದಯಬಂಡ ಅಕುಲ್ ಚಾನಲ್ ಮನ್ಪುಂದಾದೇಕು ಪ್ರತಿ ಒಂಜಿ ವಿಷಯ ಎಲ್ಲ ಮಾತಾಡಲ ನಮ್ಮ ಇಂಚಿನ ಎತ್ತಿನ ಒಂಜಿ ಯೂಟ್ಯೂಬ್ ಬಂಡಿ ಬಕ್ಕ ಮಾತಾಡೋದು ಒಂಜಿ ಫ್ಯಾಮಿಲಿ ತಿಲಕ ಅಕ್ಕ ಮೆಗ್ದಿ ಅಣ್ಣೆ ಮೆಗ್ಗಿ ಆತೆ ಇಪ್ಪೊಡತೆ ಐಕ್ ಬಕ್ಕ ಇರೇ ಬೇಜಾರ ಅಂಡ ಸಾರಿ ಯಾನ್ ಇತ್ತಿನೇನು ಪಂಡಾಯನ ಅವೇ ಐಕ್ ಬೊಕ ರೈಟ್ ಪಾತಿರ್ ನಾವು ಅಂಚ ಹಸ್ಬೆಂಡ್ ಉಂಟ ಮತ್ತು ಎಡ್ಡೆ ಅಪ್ಪುಜವೆ ಯಾನು ಅವು ಇಂಕ್ ಸಮ ಅಪ್ಪುಜಿ ನಾವು ಲೈವ್ಗೂ ಅಂಚಿನ ಇನ್ವೈಟ್ ಮನ್ಪುಜ ದಯಪಂಡ ಎನ್ನ ಚಾನಲ್ ಯಾನು ಹಿಂದೂ ಚಾನಲ್ ಎನ್ನ ಇಲ್ಲಡ ಮಾತ ಜೋಕುಲು ಮಾತ ತೂಪೇರು ಗೊತ್ತಾಂಡೆ ಐಟ್ ಒಂಜಿ ಚೂದಲ್ಲ ರಾಂಗ್ ಆನುಂಡತೆ ಬಕ್ಕ ಆಕುಲು ಬಕ್ಕ ಬಿಡ್ಪುಜೇರು ಗೊತ್ತ ಐಟ್ ಮಾತ ಅದು ಮನ್ಪೇರು ಇತ್ತೆ ಅಭಿ ಸಂದೇಶ್ ದೇವಡಿಗೆ ಅಕುಲು ಮಾತು ಉಲ್ಲೇರತೆ ಅಕುಲು ಎಂಕಲ್ ಹಾಕುಲೇವೆ ಮುಲ್ತಾಕುಲೆ ದಾಲ ಆತಿಜ್ಜಿ ಹರಿನಿ ವಾರ ರಾಜೇಶ್ ಒಂಚೂರು ರಾಂಗ್ ಪಾತೀರಿ ಅವು ತೂಲೆ ಮೆಸೇಜ್ ಕಣ್ಣನೊಟ್ಟಿಗೂ ಗೊಬ್ಬು ಇಜ್ಜ ಅವು ತಪ್ಪು ಎಡ್ಡಾಪಿಜ್ಜಿ ದಯಪಂಡ ನಮ್ಮ ಯೂಟ್ಯೂಬ್ ಚಾನೆಲ್ ಬಂಡ ಇಡೀ ಊರು ಪೋಪು ಲೈವ್ ಗೊತ್ತು ನೈಟ್ ಜೋಕುಲ್ಲ ತೂಪೇರು ಮದ್ಮೆ ಆವಂದಿನಕುಲ್ಲ ತೂಪೇರು ಪೂರೆಲ್ಲ ತೂಪೇರು ಈ ದಾಲ ಪಣ್ಣಿನ ಅತ್ತಿ ರಾಜೇಶ್ ಪೂಜಾರಿ ಪಂಡೇರು ಆರು ಪಂಡೇರು ಪ್ರವೀಣ್ ಪಣ್ಣಿನ ತುಯ್ಯಾರ ಯಾನ್ ಪಣ್ಣ ಮಾತ್ರ ಯಾನ್ ನನ್ನ ಬರ್ಪೂಜಿ ಪಂಡೇರು ಅಂಚತ್ತು ಈರು ವಾರನ ರಾಜೇಶ್ನ ತುಯ್ಯಾರ ರಾಜೇಶ್ ಚಾನಲ್ ತೂಲೆ ಯಾರ ಅಂದಾದಿ ಗೊತ್ತಿಲ್ಲ ಕೋಟೆಲ್ಲ ಇಂಕ ಅನ್ಬೇಕಾವೆ ನಿಮ್ಮನ್ ಪೂಜಿ ಇಂಕ ದಾಪುಡು ಇಂಕ ಬಕ್ಕ ಲೈವೇ ಬರ್ಚಿ ಅನ್ಬೇಕ ಲೈವಿಗೆ ಬರ್ಪುಚಿ ವೀಡಿಯೋ ಮಂತಂದು ಕುಲ್ವೆ ನಮ್ಮ ಬತ್ತಿ ಬಕ್ಕೊಂಡತೆ ಅನ್ನ ಮೆಗ್ದಿ ಆತ ಎಪ್ಪೊಡು ಪ್ರವೀಣ್ ರಾಂಗ್ ಪಂಡಿಜೇರು ಅವು ಸರಿ ಆತತೆ ರಾಜೇಶ್ನ ಒಂಜಿ ಚೂರು ನಿಗ್ಲು ಉಲ್ಲರತೆ ಆ ಡಿಲ್ಟ್ ಮಂದಿಜೇರು ಅದನ್ನ ಮೆಸೇಜ್ ಒಂಚೂರು ತೂಲೆ ಮಿತ್ತುಡು ತೂಲೆ ಗೊತ್ತಾಪುಂಡು ಮೆಂಬರ್ ಹಾಯ್ ಸೀಸ್ ಬನೊಂದಿಲ್ಲೇರು ಅಲ್ಲೇ ಅರೇನು ಉಲ್ಲೇರು ಲೈಕ್ ಕೊರಿಯರೆ ಹೆಂಗೆ ಗೊತ್ತಾ ನೀ ರಾಜ್ ಲೈಕ್ ಬಂದಾಗನೆ ಗೊತ್ತಾಡೊಂದು ಮೆಂಬರ್ನ ಲೈಕ್ ಬತ್ತಿನೊಂದು ಬಕ್ಕದಾದಿ ಗೊತ್ತಾನೆ ಎಂಕುಲು ಲೈವ್ ಇಡು ಬುರ್ಚಂದಿನ ಪಾತಿರುಜ ಎಂಕುಲು ಬುರ್ಚಂದಿನ ಪಾತಿರುಜ ಪ್ರವೀಣ್ ಲೈವ್ ಇಡು ಎಂಕುಲು ಎಂಚ ಪಾತಿರುವ ಎಡ್ಡೆ ಪಾತಿರುವತೆ ಐಕ್ ಮಾತಿರ್ಲ ಪೊನ್ನುಲತೆ ಎಂಕುಲು ಮಾತ ಮನ್ಪರ ಬಲ್ಲಿ ಬೊಕ ಇತ್ತ ಯಾನ್ ತಾಳ್ಮೆ ಪಾತಿರೋದಿಲ್ಲ ಕುಸಲ್ಡೆ ಕೊನಪೆ ಗೊತ್ತಾಡೆ ಅವೇನು ಬುರ ಮನ್ಪುಜಿ ಇಷ್ಟೇತನ ಬಲ್ಲೆ ರಾಜೇಶ್ ಎಡ್ಡೆ ಪಾತಿರ್ಲೆ ಆತೆ ಬೊಕ್ಕ ಇದೀಗ ಅಂಚ ಪಾತ್ರ ಇಂಚ ಪಾತ್ರ ನಿತ್ತಿನ ಸಾರಿ ಅವೇ ಸೂಪರ್ ಬನೊಂದಿಲ್ಲೇರು ಬಾನಿ ಹರಿಣಿ ಚಾಪರಿಯಾರ ಹರಿಣಿ ಚಾಪರ್ ದಾಂಡ್ ನನ್ನ ಒನಸು ಮನ್ಪ ರೆಡಿ ಆಪೇರು ಅತೆ ಹರಿಣಿ ಮೆಂಬರ್
ಮೆಂಬರ್ ಇರ್ ಚಾ ಪರಿಯಾರ ಇಂದಾದ ಸ್ಪೆಷಲ್. ಹಾ ಮೆಂಬರ್ ಚಾ ಪರಿಯಾರ್ಗೆ ಸೂಪರ್ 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 ಮೆಂಬರ್ ನನ್ನ ಬೋನಸ್ ಏರು ಹೊಲ್ತಾರು ಅವೇ ಹೊಲ್ತಾರಂದು ಗೊತ್ತಿಜ್ಜಿ ಅನಾರು ಬಂಟೋಳದ ಹಂಚಿದಾರ ಅದನ್ನು ಕೋಡೆ ಆತ ಶೋಕು ಪಾತಿರ್ದಿರಾರಿನಿ ಯಾರಂಡ 10:30 ಮುತ್ತೆ ಎನ್ನ ಲೈವ್ ಇತ್ತು ನಾನು ಇರೋ ಲೈವ್ 10:30 ಕರೀತೀನಿ ಎಣ್ಣ ಮಸ್ತ್ ಶೋಕ್ ಪಾತಿರ್ದೇರು ಅಕಲ ಮಾತ ಪಾತಿರ್ನಗುಂಡದು ಎಡ್ಡೆಡೆ ಪಾತಿರ್ದೇರು ಗೊತ್ತಾನತ್ತೆ ಆಕುಲು ದಾದಿ ಗೊತ್ತಾನೆ ಅಕಲ್ ಅಂಚಿನ ಅನ್ನೋಲಡ ಅಂಜೋಲ್ಡ ಅಂಚ ಪಾತಿರೋಡು ಎಂಡ ಅವ್ ಬಕ್ಕ ಎಂಚಿನ ಮೆಸೇಜ್ ತೂಂಡ ಬಕ್ಕ ಎಂಕ ಇಲ್ಲದ ಫ್ಯಾಮಿಲಿ ಮತ್ತೆ ಪನ್ಪೇರು ನೀ ಕಂಚಿನ ಮತ್ತೆ ಕಮೆಂಟ್ ಬರ್ಪುಂಡು ಬೊರ್ಚಿಂದ ಪನ್ಪೇರು ಐಕೆ ಇಂಕ ಪೋಡಿಗೆ ಆಪಿನಿ ಬೊರ್ಚಿದ ಈಗ ಅಂಚಿನ ಕಮೆಂಟೇ ಬೊರ್ಚಿ ಎಡ್ಡೆಡೆ ಪಾತಿರ್ಲಿ ತಮಸೆ ಏತ್ಲ ಪಾತಿರ್ಲಿ ಜಾಲಿ ಆಪುಂಡು ಅಂಡ ಬ್ಯಾಡ್ ಆಯ್ತು ಒಂಜಿ ಬ್ಯಾಡ್ ಒಂಜಿ ಚೂರು ಬತ್ತನೊಂಡಾತೆ ಅವು ಎಂಕಲ್ನ ಯೂಟ್ಯೂಬಿಗೆ ಒಂಜಿ ಕಪ್ಪು ಚಿಕ್ಕದಿಲ್ಲ ಕಾಕ್ಲೆ ಒರಿಯ ಪಾತೆರ್ನ ತೂಂಡೊಂಡಾತೆ ನನ್ನ ತೂಪಿನ ಲಂಚಲ್ಲಿ ಓ ಆಯ ಪಾತಿರ್ ನೋಡ್ಚಿ ಪ್ಲೀಸ್ ಬರ್ಪವಂಟದು ಮೆಂಬರ್ ಪೋಪಿನ ಕೇಳೊಂದಿಲ್ಲೇರ ಹರಿಣಿ ಮೆಂಬರ್ ಮೆಂಬರ್ ಅಂದು ಬರೋದಿಲ್ಲ ಮೆಂಬರ್ ಅಂದು ಬರೋದಿಲ್ಲ ಹರಿಣಿ ಅಂದಾಲ ಪನ್ನೆಟ್ಟು ತಪ್ಪುಂಡ ಅವು ಸ್ಟ್ರಕ್ ಒಂದು ನಂದೆ ಓ ಸ್ಟ್ರಕ್ ಓಯ್ ದಾದಾ ಅಂಡು ಬರೋದಿಲ್ಲ ಸ್ಟ್ರಕ್ ಉಂಡಾ ಪಿಂಚ ಅವು ಹೊರ ದಾದ ನಾಪುಡಿ ಕರ್ಮ ನೆಟ್ವರ್ಕ್ ಉಂಡು ಆ ಒಂಚಿನಿ ಏನು ಅಂಚೆ ನಿಂತದೇನಾ ಸ್ಟಕ್ ಅದು ಯಾಂಬ ಕೈಟ್ ನೆಟ್ ಸೆಟ್ಟಿಂಗ್ ಉಂಡದೆ ಮೆಸೇಜ್ ಐಟ್ ಬೋದು ಮಿತ್ತೈತೆ ಅಂಚೆ ಮಿತ್ತದು ವರ್ಕ್ ಇಜ್ಜಿ ನೆಟ್ವರ್ಕ್ ಇಜ್ಜಿಗೆ ಪ್ರವೀಣ್ ಸನಿಲ್ ಹಾ ಕೋಡೆ ಪ್ರವೀಣ್ ಸನೀರ್ ಈರು ಯಾನ್ ಸಚ್ಚು ಮಾತ ಬಕ್ಕಾಕುಲ್ ಮಾತ ಏತ್ ಶೋಕುಡು ಪಾತಿರ್ದಿಜಾನೆ ನಮ್ಮ ಎಂಕಲ್ ಪಾತೆರ್ನಾಗ ತುಲೆ ಗುರ್ತೇ ಜಾರ್ತಾ ಇಜ್ಜಿ ಎಂಗ್ಳು ಪಾತೆರ್ನಾಗ ಎಂಕಲ ಒಂಜೇ ಕುಟುಂಬ ಒಂಜೇ ಫ್ಯಾಮಿಲಿ ಒಂಜೇ ಇಲ್ಲದ ಕಲ್ಲಕ ಮಾತೆರ್ಲ ಪಾತೆರ್ ಇರತ್ತೆ ಪ್ರವೀಣ್ ಆರ್ ಬಂಡೇರು ಪ್ರವೀಣ್ ಮಂತಿನ ಮೆಸೇಜ್ ಎಂಕ್ ಪ್ರವೀಣ್ ಮೆಸೇಜ್ ಮಂತಿನ ದಾಲ ರಾಂಗ್ ಇತ್ತು ಜೈಟ್ ಸೂಗೆ ಅದೇ ಸೂಪರ್ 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 ಅರೆ ಬೇಜಾರಣ್ಣ ಬೇಜಾರ್ ಮನ್ಪುರ್ಚಿ ಒಂಜಿ ಪಾತೆರ್ನಾಗ ಎಡ್ಡೆಡೆ ಪಾತೆರ್ನಿ ಐಕೆ ಬೇಜಾರ್ ದಾಲ ಇಜ್ಜಾವೆ ಕೆಲವರು ಎನ್ನುವೇರು ಅಂಚ ಮೊಕಲ್ ಅಂಚ ಪಾತೆರ್ನ ಆಪುಂಡು ಬಂಡದು ಅಂಡ ಕೆಲವರಿಗೆ ಆಪುಜಿ ಕೆಲವು ಅಂಚಿನ ಚಾನಲ್ ಉಂಡು ನಿಕ್ಲೆ ಯೂಟ್ಯೂಬ್ ಬೋಡಂಡ ಕೆಲವು ಲೈವ್ ಉಂಡತೆ ಬುರ್ಚಾಂದಿನ ಯಾನ್ ಕೆಲವು ಫೋನ್ ಒಂಜಿ ಲೈವ್ ತಿಕ್ಕೊಂಡು ಹಾರಿನಿ ಬಾ ಪೊಂಜೋಲಿ ಇಂಕ್ ಮಸ್ತ್ ಬೇಜಾರು ಆಪುಂಡು ಅವನ್ ತೂನಾಗ ಯಾನ್ ಆ ಲೈವ್ಗೆ ಪೋಪುಜಿ ಒಟ್ರಾಸಿ ಲೈವ್ ಆಗಲ್ಲ ಹಿಂಗ ಅವು ದಾದನ ಮಸ್ತ್ ಬೇಜಾರು ಆಪುಂಡು ತೂನಾಗ ಒಂಥರ ಬೇತೇನೆ ಯಾನ್ ಆ ಚಾನಲ್ ಪೋಪುಲ್ ನೆಜ್ಜಿ ತೂಪುಲ್ ನೆಜ್ಜಿ ಅವ ನಮ್ಮ ಸ್ಕ್ರಾಲ್ ಮಂತ ಪೋಪದೆ ಮಿತ್ತಗ ಅಪ್ಪಗ ಅಂಚ ಬರ್ಪುಂಡು ಬೇಜಾರು ಆವುದಿ ಬುಡಿ ಸಚಿನ್ ಸಚ್ಚು ಸುರಿಕೆ ಪಂದು ಗಲಾಟೆ ಮನ್ಪೆರ ಇಜ್ಜಿ ರಕ್ತಪಾತಕ್ಕೆ ಆಸ್ಪದವಿಲ್ಲ ಅಲೆ ಬತ್ತಿರತ್ತ ಹರಿಣಿ ಬುಡಚಿ ಸಚ್ಚುನ್ ಕೇಳಿ ಸಚ್ಚು ಕೋಡಾರಿಗೆ ಲೈಕ್ ಕೊರ ದೂರ ಹೋತಿ ನೀರು ಅಡ್ಡಲೇ ಕೊರಡ್ಗ್ಯಾರೆ ಕೋಡದಲ್ಲೇ ನೀತಲ ಅತ್ತು ಸಚ್ಚು ಆ ರಾಜೇಶ್ ಪೂಜಾರಿ ಆ ದಾದನ ರಾಂಗ್ ಪಾತಿರೇರು ಅರೆ ಎಡ್ಡೆಡೆ ಪಂಡೆ ಫಸ್ಟ್ ಬಂಡೇರು ಪೊನ್ನು ನಾಡ್ಲ ಅಲ್ತು ಮುಖ ಬೇತೇನೆ ಪಂಡೆ ಚಲಿ ಕೊಂಜಿ ಪೊನ್ನು ಓಡು ಬಕ್ಕೊಂಜಿ ಮೆಸೇಜ್ ಬೇತೇನೆ ಮಂತೀರಾರು ಇದೀಗ ಯಾನು ಸಿಲ್ಲು ಮಂಪ್ರಂಡ ಮೆಸೇಜ್ ತೂಲೆಗೆ ಸಚ್ಚು ಗುಡ್ಡೆ ಅಪ್ಪೋದು ಬತ್ತಾರ ಗುಡ್ಡೆಗೆ ಪೋದು ಬತ್ತಾರ ನಾವು ಒಂದೇ ಗೂಡಿನ ಹಕ್ಕಿಗಳು ಪ್ರವೀಣ್ ಕರೆಕ್ಟ್ ಬಂಡೇರು
ಸಾಚು ಐನೂದು ಬರಡು ಬೊಕ್ಕ ಅರೆ ನೀ ಐನೂದು ಕೊರಡುಗೆ ಬೊಕ್ಕಾಗಾರೆ ಸಚ್ಚು ಗೊತ್ತೇರು ಸೂಪರ್ಗೆ ಅಲ್ಲೇ ಸಚ್ಚು ಬರ್ತೀನಿ ಓ ಅರಿನಿ ಸಚ್ಚು ಬತ್ತೆ ನಾನೇ ಲೇಟ್ ಸಚ್ಚು ಬನ್ನ ಸಚ್ಚು ಬನ್ನಗ ಲೇಟ್ ದಾನಿ ಎಲ್ಲಿ ಅಡ್ಡ ಇತ್ತು ನಮ್ಮ ಒಂದು ಬ್ಲಾಕ್ ಆಪುಂಡ ಮೆಸೇಜ್ ನಿಜತೆ ಬ್ಲಾಕ್ ಇಜ್ಜಿಯ ಒಂದುಂಟು ಸಚಿನ್ ಸಚ್ಚು ಟ್ರಾಫಿಕ್ ಜಾಮಾ ಟ್ರಾಫಿಕ್ ಇತ್ತನಾ ಅರಣಿ ಟ್ರಾಫಿಕ್ ಇತ್ತನ್ಗೆ ಇತ್ತೆ ಕೇನ್ಯಾರ್ ಲೈವ್ಡು ಜನಸಾಗರ ಉಪ್ಪುನೂರು ಜನ ಲೈವ್ಡು ಜನಸಾಗರಗೆ ಓ ಸಾಗರ ಬಕೊಂಜಿ ಪಂಡೇರಿ ರಾಜೇಶ್ ಮಾ ಕವಿತಾಗ ಅದನ್ನ ಪಂಡೇರಿ ಮಾರ್ಯಾರ ಇಂಕ ಸರಿ ಓದುದುಜಿ ಮೆಸೇಜ್ ಉಂಡಾಯ್ತು ತುಯಾರ ಪೂಜಿ ಆರು ಅಂಜನ ಡಿ ಕೆ ಶಿವಕುಮಾರ್ನ ಕೈಟ ಬಿಸ್ನೆಸ್ ಮಂತಂದುಳ್ಳೇರಿಗೆ ಪ್ರವೀಣ್ ಸರ್ ಅಂತ ಹೇಳ್ತಂದುಳ್ಳೇರು ನೇ ಅನುರಾಧ ಪೂಜಾರಿ ಬತ್ತೇರು ಮಾರ್ರ ಸೀದಾ ಪೋಯಿನಾರು ಅನುರಾಧ ಪೂಜಾರಿ ಒಂದು ಸಾರಿ ಅನುರಾಧ ಪೂಜಾರಿ 2 ಸಾರಿ ಅನುರಾಧ ಪೂಜಾರಿ 3 ಸಾರಿ ಈಚೆರ ಆಚೆತ್ತೇರು ಆರ ಮಲ್ಪೆದಾರು ಬನ್ನಿ ಬನ್ನಿ ಜನರೇ ಒಂಜಿ ಪಾತೆರಡು ದಾದ ಆಪುಂಡತೆ ವಾಟು ಸಚಿನ್ ಸಚ್ಚು ಅರೆಗಿಲ SIT ತಕ್ಲಿಗ್ಲ ಸೇದಾ ಮಲ್ಪುಗ ದಾದಾ ಶೋ ಮೆಸೇಜ್ ಶೋ ಆಪಸ್ ದಾದನ ಒಂಜಿ ಒಂದು ಬ್ಲಾಕ್ ಆದ ಅವಸ್ಥೆ ಮಾರ ಮೆಸೇಜ್ದ ಸೂಪರ್ ಅರ್ನಲ SIT ತನಿಖೆಗೂ ಆದೇಶ ಮಲ್ಪುಗ ಡ್ಯಾಡಿ ಡನ್ ಲೇ పోయారిని ತೂಲೆ ಸಚ್ಚು ಪರಕೆ ಬಾಕಿ ಉಂಡು ತೋಜುಂಡು ಐಕ್ ಕ್ಲಿಯರ್ ಇಜ್ಜಿ ಏರ್ನ ಎನ್ನನ ಯಾನಂಚನ ಪಿದೆ ಪೋಪ ನಾನು ಹೊರಗೆ ಹೋಗ್ತೇನೆ ಆಯಿತಾ ಹೊರಗೆ ಹೋಗಿ ಮಾತಾಡುವ ಒಳಗೆ ಎಲ್ಲ ಇದಕ್ಕೆ ಸಿಕ್ಕುತ್ತಿಲ್ಲ ನಾನು ಫ್ಯಾನ್ ಬಂದ್ ಮಾಡಿ ಹೋಗ್ತೇನೆ ಹಾಗಾದರೆ ಹೋಗುವ ಬನ್ನಿ ಜನರೇ ಹೊರಗಡೆ ಹೋಗುವ ನೀವು ಹೊರಗೆ ಹೋಗಿ ನಾನು ಒನಸಿಗೆ ಪೋಪೆ ಇರು ಒನಸು ಹೋದು ಬೇಗ ಉಂಡುದು ಬಲಿಜ ಬಕ್ಕ ಉಲ್ಲೆ ಒಟ್ಟಿ ಕೋರಿದ ಕಜಿ ಬಂದಾನೆ ಇನ್ನು ಕೊಕ್ಕ ಕಜಿಪು ಇತ್ತು ಸರಿ ತೋಜುನ ಮೊನೆ ಒಪ್ಪ ಏನು ಮೂಲ್ಗುಲ್ ಬೇ ಫ್ಲ್ಯಾಟ್ ಏರ್ಲ ಬರ್ತಿದ್ದೇನಲ್ಲ ಇತ್ತು ಸರಿ ತೋಜು ಪಾತೆರ್ಲಿತ್ತೆ ನಾನು ಮಾತಾಡಿ ಈತು ಬೇಗದಾನೆ ಒನಸು ಸಚ್ಚು ಕೋರಿಯಾ ಇಲ್ಲಾಡು ಪ್ರವೀಣ್ ಸರ್ ಇಲ್ವ ಕೋರಿಗೆ ದಾದೆ ಸ್ಪೆಷಲ್ ಕೋರಿಗೆ ಕೋರೊಟ್ಟಿ ಜನ್ಮದ ಜೋಡಿ ಕವಿತಕ್ಕ ಒಲಿರಿ ಜನ್ಮದ ಜೋಡಿ ಕವಿತಕ್ಕ ಬರ್ಪೇರು ಹೆಂಗೆ ಡೌಟ್ ಆಗಲಿ ಫಿಲ್ಮ್ ಹೋಗ್ತೀರ ಅಂದು ಅದೇ ಸೂ ಆ್ಯಂಡ್ ಸೂವ ಹಿಂಗೆ ತೋಡು ಮಾರ ಪಿಕ್ಚರ್ ಮಸ್ತ್ ಜನ ಪರಂದಿರ್ಲಿ ಶೋಕುಂಡು ಹಿಂಗೆ ಪೋಡು ಬಾವ ಬಂದರು ಹಾಯ್ ಸಚ್ಚು ಪರಂದಿರಿ ಬೆಳದಿಂಗಲು ಕೋರಿಗೆ ಮಾಲುಂಡ ಇಜ್ಜಿ ಕೋರಿ ಮಾಲುಜ್ಜಿ
പിന്നെ കോരി അഡ്ഡ ചെയ്തു കോരി മാലറിയാൻ കോരി ഇതാളെ കൊടുത്തുച്ച് കോരി ചോദിച്ചാടി ഡബ്ബ കോരി ചോദിച്ച സൂപ്പർ ಬಾಯ್ ಬಾಯಿಗೆ ನಾನೇ ಬಲ್ಪನು ಕೋರಿಲೆಪ್ಪುಡಾ ಕೋರಿ ಸರಿ ಉಂಡು ಕೋರಿ ಸರಿ ಉಂಡು ಅದೇ ಸಿಗುವ ಮತ್ತೆ ಆಯ್ತಾಯ್ತು ಮತ್ತೆ ಸಿಗುವ ಉಳ್ಳಾಡಿ ನೆಟ್ವರ್ಕ್ ತಿಕ್ಕುಚ್ಚಿ ಆಟಾಡು ಹಾಂ ಬಾಯ್ ಮುಚ್ಚಾರ ಹೋಗಿತಾನ ಪ್ಲಾಸ್ಟಿಕ್ದ ಸೂಪರ್ ಸೂಪರು ಸಿಗುವ ಮತ್ತೆ ಆಯಿತು ಸಿಗುವ ಮತ್ತೆ ಲೈಕು ಕೊಟ್ಟು ಹೋಗು ಬ್ಲಾಕ್ ಆಪಲ್ಲ ಮೆಸೇಜ್ ಜಿ ಸರಿ ಉಂಡು ಬಗದ ನಿಂಚ ಇನ್ಕಮ್ ಟು ಅವಲ್ಲ ಸರಿ ಉಂಡು ಪೂರ ಉಳ್ಳೇರಿ ದೂರ ಪೋಯರು ಪೂರ ಉಳ್ಳೇರಿ ಪ್ರವೀಣ್ ಉಳ್ಳೇರು ಮನೆ ಪೂಜಾರು ಮನೆ ತುಪ್ಪೇರು ತಿನ್ನೊಂದುಳ್ಳೇರ ಅಂದ್ ಬರೀಟು ಇಂದೇರು 360 ವ್ಯೂಸ್ ಹೊಸತ್ 360 ಯಾರು ಯಾರು ಹೇಳಿ ಕನ್ನಡನ ತುಳುವ ಏರ್ ಬಲ್ಲೆ ಮುನ್ನೂತ್ತ ಅಜ್ಪ ಬರ್ತೀರಿ ಏರು ಮಾರ್ರೆ ಇರು ಹೊಲ್ತಾರು ಪುದರ್ದದೆ ಓಲುಪುನು ಎಂಚ ಬತ್ತಾರು ಗಡ್ಡು ಬತ್ತಾರ ಸೂಪರ್ ಸೂಪರ್ ಬನ್ನೊಂದುಲ್ಲೇರ ಹರಿಣಿ ಸೂಪರ್ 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 ಸಪೋರ್ಟ್ ಮೆಸೇಜ್ ಬರ್ತಾರೆ ಕೊಡದ ಒಬ್ಬರೇ ಇರ್ಲಿಜ್ಜೇರಿ ಅಂದೇ ಬೆಳದಿಂಗಳು ದಾದೆ ಗೊತ್ತಿನ ಯಾರಿನಿ ಮೇರುಲ್ಲಿರುತ್ತೆ ಅಭಿ ಸುವರ್ಣ ಪಂದುಲ್ಲೇರು ಇಂಕಲ್ಲ ಊರ್ದಾರೆ ಪಿಲಿತ ಮಾತ ಪಾಡ್ದೇರು ಅರೆಗು ಮನ್ಪ್ಲೇವೆ ಸಪೋರ್ಟ್ ಮನ್ಪ್ಲೆ ಯಾನೆರಡ ಪನ್ಪೆ ಇರ್ನ ಚಾನಲ್ಗೂ ಸಪೋರ್ಟ್ ಮಾಡ್ತಾರೆ ಸೂಪರ್ ಸೂಪರ್ ದಾಳಿ ಒಳ್ಳೆ ಯಾನ್ ಪಿದೇವಿಲ್ಲ ಪಿದೇಗುಂದ ದಿವ್ಯ ಋಷಿ ಹಾಯ್ ಅನ್ಬತ್ತೆ ದಿವ್ಯ ಬತ್ತನಾ ಮೀ ಆಗೆಯಾ ಬಲ ಬಲ ಎನ್ನ ಲೈವಿಗೂ ನಿನ್ನೆ ವೆಲ್ಕಮ್ ಮೊದಲಲ್ಲಿ ಲೈಕ್ ಕೊಡ ದಿವ್ಯ ಲೈಕ್ ಕೊರು ಸಚಿನ್ ಬತ್ತು ಪೋಯರು ಏನು ಸ್ಟಕ್ ಆತೇನಾ
ಏನು ಸ್ಟಕ್ ಉಂಡಣ್ಣ ಸೂಪರ್ ಸೂಪರ್ ದಿವ್ಯ ನಿನ್ನ ಮಗೆ ತೋಂದಿಲ್ಲಲ್ಲ ಇನ್ನಿಲ್ಲ ಎಸ್ ಕೊರಿಯಾ ಥ್ಯಾಂಕ್ ಯು ಓರ್ಮಾಡ್ ರಾಜೇಶ್ ಪೂಜಾರಿ ಇರ್ತು ಒಂದುಲ್ಲರ ನಾನು ನೆಟ್ ಇದು ಬಲೆ ಪಾತೆರ್ಲೆ ಇವರಿಸಿ ಆಯೆ ಜೆತ್ತೆ ಜೆತ್ತನ ಈ ಜನ ಬಂತ್ವಿ ಕೂಡ ಪಾತೆರ್ಲೆ ಎನ್ನಂತೀಯನ ವಿಡಿಯೋ ರೀಲ್ಸ್ ಪಾರ್ದೆ ಮೂಜಿ ಪಾರ್ದೆ ಪ್ರವೀಣ್ ಸರಿ ಬರ್ಸ ಉಂಡಿ ಈ ನೆಟದ ಆಲ ಇಜ್ಜಿ ಬೊಕ ಗೊತ್ತಿಜ್ಜಿ ಚಂದ್ರಶೇಖರ್ ಬತ್ತೇರು ಇರ್ನ ವಾಟ್ಸಪ್ ನಂಬರ್ ಕೊರ್ಲೆ ದಿವ್ಯ ಋಷಿ ಇನ್ನಿ ಮಧ್ಯಾಹ್ನ ಇದಿಜ್ಜಿ ಅಂಚೈತೆ ಬೇಗ ಜೆತ್ತಿನ ಬಾಲ ಇಜ್ಜಿ ಚಂದ್ರಶೇಖರ್ ಎಂಕ್ ವಾಟ್ಸಪ್ ಇಜ್ಜಿ ಆ್ಯಂಡ್ ಯೂಟ್ಯೂಬ್ ಒಂದು ಅವೇ ಎನ್ನ ಚಾನಲ್ ಕುಡ್ಲ ಬಿರ್ವಾಸ್ ತುಳು ಬ್ಲಾಗ್ಸ್ ఉన్నది అవే ఎన్నవి ఇని మధ్యాహ్న చేది జే ఓకే ఓకే ಎಂಕ್ ನಂಬರ್ ಗೊರ್ಪುಜಾರಿ ದಿವ್ಯಾ ನಿಕ್ ನಂಬರ್ ಗೊರ್ಪುಜಿ ಇಕ ನಂಬರ್ ಕೊರ್ಪೆ ಒಂಜೆರ್ದು 10 ಮುಟ್ಟ ಐಟು ಓ ನಂಬರ್ಲ ಚಾಯ್ಸ್ ಮನ್ಪಾವ ಒಯ್ಟ್ಲ ಚಾಯ್ಸ್ ಮಂತ್ ಕಾಲ್ ಮನ್ಪು ದಿವ್ಯ ನಂಬರ್ ಕೊರ್ಪುಜ ಈ ವಾಟ್ಸಪ್ ಮೆಸೇಜ್ ಬೇಡ ಪ್ರವೀಣ್ ಸೈನ್ ತೇಲ್ತಂದಿಲ್ಲ ತೋಲೆ ಪ್ರವೀಣ್ ಯಾನ್ ಸುಳ್ಳದಂದ್ರೆ ಹೆಂಗೆ ಬರ್ತೀರ ನಂಬರ್ ಯಾಕೆ ಕೊರ್ಪುಜಿ ನಂಬರ್ ಕೊರ್ಪುಜಿ ನೀಕೆನ್ನ ಇಲ್ಲಕ್ಕೆ ಬರಲ್ಲ ನಂಬರ್ ಕೊರ್ಪುನೆ ఏది దూరం ఇవే నక్కే మంది ప్లాస్టిక్ యా ఎస్ నా పాతిరి ಅಲ್ಲೇ ಪಡು ಏರ್ ಮದಿಮಲ್ ಅಚ್ಚುವ ಇಜ್ಜಿ ಆಕುಲ್ ಪಿಕ್ಚರ್ పోತಿರ್ದಿವ್ಯಾ ಪೋಯ ಪಿಕ್ಚರ್ ಇದು ಸೂ ಆ್ಯಂಡ್ ಸೋ ಎಂಕಲು ಈ ವಾರದ ನರಟು ಪೋಪ ಬರ್ಪನಾ ಕಾಮಿಡಿ ಉಂಡಿಗೆ ಮಾರೆ ಕೂಡು ಏಪ ಪೊಯ್ ಪೊಯ್ ಇದೀಗ ಸಿನಿ ಗ್ಯಾಲಕ್ಸಿಗೆ ಈಗ ಟಾಕೀಸ್ ನಟರಾಜಿಜ್ಜಿ ನೀ ಅಡ್ಡುಂಡುಗೆ ಬಂದರು ಬಂದರು ಬಾವ ಬಂದರು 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 ಬಾವ ಅವು ಪದ್ಯ ಮಸ್ತ್ ಫೇಮಸ್ ಆಗಿ ಮಾರ್ರೆ ಐದು ತೋಡು ಏರನದಲ್ಲ ರೇಸ್ ಮಂದೇರ ಅಂದು ನಮಕ್ಲು ಮನ್ಪೋಡು ಐದು ಪಲ್ಲೆ ಏಪಂದು ಈ ವಾರದ ನಡುಟು ಎಂಕುಲು ವಾರದ ನಡುಟು ಸಂಡೆ ಅತ್ತು ವಾರದ ನಡುಟು ಪೈ ಏದು ಗೊತ್ತಿನ ಟಿಕೆಟ್ 240 ಸಿನಿ ಗ್ಯಾಲಕ್ಸಿದು AC ಆತ ಅಂಚ ಎಡ್ಡುಂಡು ಈ ಪಿಕ್ಚರ್ ಇನಿ ಅಚ್ಚು ನಕಲು ಪೋತೀರ ಅವೇ ಕವಿತಾ ಮದಿಮಲ್ ಪೋತು ಅವೇ ಬೈಜಲ್ಲಿ ಜನ ಬರ್ಪಲ್ಲ ಅವೇ ತಕಲು 4 ಗಂಟೆ ಪೋಯಿನಾಗ ಅದನ್ನು ಗೊತ್ತಿಜ್ಜಿ ಪನ್ನಿ ಡ್ಯೂಟಿ ಉಪ್ಪುನಾಗ ಅಪ್ಪುಜಿ ಅಂದ್ ಬಗ ಡ್ಯೂಟಿ ಉಪ್ಪುನಾಗ ಎಂಚ ಬರ್ಪ ಅವನು ಅದೇಗ ಓಡೆ ಹೋಗಿನಿ ಈ ಓಡಿ ಹೋಗಿನಿ ഓടിക്ക് എന്നെ സ്റ്റക്കാവുന്നുണ്ടാ സ്റ്റക്കാവുന്നുണ്ടാ ಅಕುಲ್ ದೂರ ಪೂತಿ ಜೇರ್ದೆ ಬರ್ಪೇರಿತ್ತೆ ಒಂದು 6 ಸಚ್ಚು ಇತ್ತೆ ಬರ್ಪೆ ಉಂಡದು ಬರ್ಪೆ ಬಂದು ಬಂಡೇರು
ಬೊಕ ಮೇರಿತ್ತೆ ಪ್ರವೀಣ್ ಸನ್ಲಿ ಇತ್ತೀರು ನಡು ಒಂಜೊಂದು ತಿಳ್ತೊಂದು ಬರ್ಪೇರು ಬೊಕ ಅಭಿಜ್ಜಿ ಸಂದೇಶ್ ದೇವಾಡಿಗೆ ಇಜ್ಜೇರು ಕೂಡಿ ಸುಮಾರು ಜನ ಇತ್ತೀರು ಗೊತ್ತನ ಪತ್ತಾರಂಟ ಮುಟ ಅಭಿಸುವರ್ನೆಲ್ಲ ಬೈಜ್ಜೇರು ದಿವ್ಯಾ ಅಭಿಸುವರ್ನ ನಮ್ಮ ಕೈಕಂಬದಾರು ಪೀಲಿಕ್ ಪೈಂಟ್ ಹಾಕಿರತ್ತ ಅಂಬಿಕನ ಮಗಕ್ಕೆ ಬೊಕ ಮೆಗ್ದಿನ ಮಗಕ್ಕೆ ಮತ್ತು ಪೈಂಟ್ ಹಾಕಿದಿನ ಆರೆ ಅಭಿ ಅವ್ರನ್ನ ಚಾನಲ್ ಕೆಲ ಸಬ್ಸ್ಕ್ರೈಬ್ ಮಾಡಲಿ ಅನ್ನೆಕಾಡು ಕೊಡ ಸ್ಟೇಟಸ್ ಪಾರ್ದೆ ಗೊತ್ತನ ವಾಟ್ಸಪ್ ತೂತದ ಆರೆ ಅಭಿ ಸುವರ್ಣ ಬಂದಿದ್ದದೆ ಏನು ಸ್ಟೇಟಸ್ ಪಾರ್ದೆ ಏನಾರನ್ನ ವಾಟ್ಸಪ್ ಸ್ಟೇಟಸ್ ಉಂಡದ ಐಟ್ ಅವ್ರನ್ನ ಪಾರ್ದೆ ಚಾನಲ್ ಕೆಲವು ಚಾನಲ್ ಸಬ್ಸ್ಕ್ರೈಬ್ ಮಂದಿರ ಅಂಬಿಕಟ ಬಂದೆ ಉದರ್ ಐಟ್ ಉಂಡು ಸ್ಟೇಟಸ್ ಪಾರ್ದೆ ಏನು ಅಭಿ ಸುವರ್ಣ ಅರ್ನ ಯಾನೆಟ್ಲ ಈಗ ಇಲ್ಲದ ಐಟ್ ಒಂಜಿತ್ತು ಐಟ ಸಬ್ಸ್ಕ್ರೈಬ್ ಅಂತೆ ಯಾನ್ ಆಲ್ರೆಡಿ ಮಂದೆ ಐಟ್ ಮೊಕ್ಲು ಲೇರು ವಿಶು ಬೊಕ್ಕ ಅಂಬಿಕನ ಮಗೆ ಪೂರ ಪಿಲಿಕ ಪೈಂಟ್ ಹಾಕುನ ಡೆಕೋರೇಟ್ ಅದಾರು ಫಂಕ್ಷನ್ ಮತ್ತು ಬರ್ಪೇರು ಹಾಲ್ ಪೈಂಟಿಂಗ್ ಪೂರ ಮನ್ಪೇರು ಏನು ವಾಟ್ಸಪ್ ಸ್ಟೇಟಸ್ ಪಾರ್ದೆ ಉಳ್ಳೇರಿಯಾ ಇಂಜನ ಉಳ್ಳೇರಿ ಈರುಂದು ಗೊತ್ತಿಚ್ಚಿ ಬರ್ಪುಜೀರು ಪಾತೆರ್ರೆ ಸಚ್ಚು ಇತ್ತಿನ ಗಮ್ಮತ್ತ ಒಂದು ಸಂಬರ ಪೋಯಿನಿ ಲೈಕ್ ಒಲ್ಸಿದ ಪೋಯಿನಿ ಎನ್ನ ರೀಲ್ಸ್ ತೀಯನ ಇನಿ ಒಂಜಿ 4 ಗಂಟೆ ಬತ್ತಲು ನನ್ನೊಂಜಿ 7 ಬತ್ತಲು ನನ್ನೊಂಜಿ 8 ಕೊಂಜಿ ಬರ್ಪು ತುಳು ಬದ್ದದು ಒಂಜಿ 7 ಗಂಟೆದ ತುಳು ಬದ್ಯ 4 ಗಂಟೆದ ಹಿಂದಿ 8 ಗಂಟೆದ ಒಂಜುಂಡು ಅರೆಗ್ ಇರಿಡ ಪಾತೆರ್ನಗ ಜೋರು ಬೊಡ ಆಂಡ ಬಂಜಿ ಖಾಲಿ ಆಂಡಿಗೆ ಗುಡ್ಡೇಬೋದು ಅಂಚ ಬಲ್ತೀನಿ ಒಬ್ಬಕ್ಕ ದಿಕ್ಕಿಗೆ ನೀವು ಹೊರಗೆ ಹೋಗಿ ನಾನು ಒಳಗೆ ಹೋಗಿ ಒನಸು ಮಾಡಿ ಬರ್ತೀನಿ ಮತ್ತೆ ಸಿಗೋಣ ಮಂಡಿ ಈ ರೀಲ್ಸ್ ತೀಯನ ಬನ್ನಿ ಅನ್ನ ಚಂಡಿಗೂರಿದ ಕೊಂಬು ಮೀಸೆದಾರು ಎನ್ನ ಮದಿಮೈ ದೇರು ಬೈದಿರಿಯಾ ಎಲ್ಲ ತೋರಿಸಿದೇರಿ ಏನ ಸ್ಟಕ್ ಆಯ್ತದ ಸ್ಟಕ್ ಉಂಡಾ ಚಾನಲ್ ಸ್ಟಕ್ ಉಂಡಾ ತೂತಿ ಜಿ ಬರ್ಪೇರು ಉಳ್ಳೇರು 6 ಜನ ಉಳ್ಳೇರು ಓಲಾ ಉಳ್ಳಿರ್ತವೆ ಇಡೇಟು ಇಜ್ಜಿ ಸರಿ ಉಂಡಾ ಅತ್ಯ ಎನ್ನಟ ಮೆಸೇಜ್ ಉಂಡತ್ತ ಬ್ಲಾಕ್ ಆಪುಂಡಿ ಅನ್ನೇಟಿ ದಾದಂದು ಗೊತ್ತಿಜಿ ಟಾಪ್ ಮೆಸೇಜ್ ಆಲ್ ಮೆಸೇಜ್ ದೀತೆ ಗೊತ್ತಂಡ ಅವರ ಉಂತುಲು ಶೋ ಆಪುಜಿ ಏನನ ದಾದನ ಆಪುಂಡಿಯಾ ದೆತನ್ಗ ದೆತ್ತ ನೋಡಿಯಾ ಒಂಜಿ ಹಂಗೆ ಬೇಲೆ ತಿಕ್ಕಿಬೋಕ ಯಾನ್ ಮೊಬೈಲ್ ದೆತ್ತೋಡು ಬಂದಿರ್ಲೆ ಒಂದೇನು ಯೂಟ್ಯೂಬ್ ಮನ್ಪೆರಿಗೆ ದೀಪಿನ ಚಾನಲ್ ಹೊಸ ಮೊಬೈಲ್ ಪೂರ ಶೂಟ್ ಮನ್ಪು ನೆಕ್ ಬಾಡು ಸಿಮ್ ಬೇರೆ ತೆಕ್ಕೊಂಡು ಹರಿನಲ್ಲಿ ಎತ್ತದು ಬೊಂಬೈದ ಆರ್ಲ ಇಜ್ಜೇರು ಇನ್ನು ಲೈವ್ ಐ ಬೊಕ್ಕ ಇಂಕ್ ಕಾಲ್ ಮನ್ಪುಲಿ ಒಂಜಿ ಜಾಬ್ ದ ಪನ್ಪೆ ಒಯ್ತಾ ಅವೇನಾ ಈ ಬರ್ಪಡ ಮಾತು ಬಾಪನ ಒಟ್ಟಿಗೆ ಒಯ್ ಯಾ ಪನ್ನತ್ತೆ ಎನ್ಮಂಟೆ ಮುಟ್ಟಿಗೆ ಎನ್ಮಂಟಿರ್ದು ಮಂಚು ಕಾಲ್ ಮನ್ಪರ ಬಲ್ಲಿತ್ತೇನ ದಿವ್ಯಾ ಓಕೆ ಬನ್ ನಾನು ಕಾಯ್ಕುಲ್ಲ ಎಂಡಾಯ್ಕುಲ್ಲ ಕ್ಯಾನ್ ಕಾಲ್ ಮನ್ಪೆ ದಾನೆ ಬಿಸಿ ಬಿನ್ನೆರಿತ್ತೀರಾ ಕೋರಿಗಂತನ ಯಾನು
ಬತ್ತಿ ಒಕ್ಕ ಏನು ಮೆಸೇಜ್ ಅಂದ ಇಜ್ಜಿಯಾ ಉಳ್ಳೇರು ಅರಿನೆಲ್ಲ ಎತ್ತೇರಿಯಾ ಮಾತು ಉಳ್ಳೇರು ತುಲ 4 ಜನ ಉಳ್ಳೇರು ಗೊತ್ತಾನ ಎದುರು ಬರೋಂದಿಜ್ಜೇರು ಮೆಸೇಜ್ ಮಾತಾಡಿಜ್ಜೇರು ಅವ ಎಂಕಲ ಜೋರು ಅಭ್ಯಾಸಯ್ಯ ಓಲನ ಲೈವ್ ಇಪ್ಪುಣದ ತೂ ಒಂದೇ ಕುಲ್ಲು ಗೊತ್ತನ ಕಮೆಂಟ್ ಮಾಡೋದು ಪಿರದ ಓದೊಂದೇ ಕುಲ್ವೆ ₹5 ಅಂಚ 5 ಉಳ್ಳೇರು 4 ಜನ ಬರ್ಪಿಚೇರು ಅರಿನಿ ಬತ್ತೇರು ಒಂತ ಮೆಸೇಜ್ ಬಾಡಿರು ಬೈಯರು ಇತ್ತೆ ಮುಜ್ಜನ ಉಳ್ಳೇರು ಏರ ಉಳ್ಳೇರು ಬರ್ಪೇರು ಮೆಲ್ಲನೆ ತೂದು ಆಲೋಚನೆ ಮಂತದ್ದು ಪೋಡ ಬುರ್ಚ ಲೈವ್ ಪೋಡ ಬುರ್ಚ ಪಾತ್ರೆಡ ಬುರ್ಚ ಒಂದು ಬರ್ಪು ಅಂಚ ಕೋಡ ರಾತ್ರಿಡಿಯ ಬತ್ತರ ಅಟ್ಟಮೋಟ ಮಸ್ತ್ ತೆಲ್ತು ಸಾಕಾತನೆ ಇಂಕ್ ಪ್ರವೀಣ್ ಸನಿಲ್ ಉಳ್ಳೇರಿಗಲ್ಲ ಉಲ್ಲೆ ಬಂಡೇರದ ಉಳ್ಳೇರು ಆರ್ತು ಓದುದಿನಿ ಬತ್ತೇರು ಪ್ರವೀಣ್ ಬತ್ತೇರು ಇತ್ತಕ್ಕೇನಿದೀವ್ಯಾ ಯಾನ್ ಬತ್ತಿ ಬೇಕಾ ಏರ್ಲಿ ಜೇರ್ ಲೈವ್ ಬಿಡುವುದು ಯಾ ಬನ್ನತಾರ ಉಳ್ಳೇರು ಕೆಲವು ಜನ ಉಳ್ಳೇರುತ್ತೆ ಬರ್ಪೇರು ಒಂಜೊಂಜಿ ಬರಡು ಬಿದೈ ಬರಡು ಐಡಿ ತಿನ್ನಕಲು ಪಿದೆ ಬಲತೆ ಪಾತಿರ್ಲಿ ಬಲೆ ಕಷ್ಟ ಸುಖ ಪಾತಿರ್ಗ ಕೈಯಲ್ಲಿ ದಾದ ಸ್ಟಕ್ ಆಗ್ತದೆ ಅಂದ ಈಗ ರೌಟಿಂಗ್ ಅಲ್ಲ ಆಲ್ ಮೆಸೇಜ್ ದಿಂದ ಇಂಚ ಬರ್ಪುನು ಬೊಕ್ಕ ಟಾಪ್ ಮೆಸೇಜಿಂದ ಇಂಚ ಬರ್ಪುನು ದಾದನುಂಡು ಇಜ್ಜಿ ಪ್ರವೀಣ್ ಸರ್ ವನಸ್ಸುಗೂ ಪೋಯರ ಪೂರ ವನಸ್ಸುಗೂ ಪೋಯರು ಇನ್ನು ಐತಾರತೆ ಅಂಚ ಗಮ್ಮತ್ತುಂಡ ಅಂದು ಕೋರಿ ಒನಸು ಬುಡ್ದು ಬರ್ರ ಮನಸ್ಸಿಜ್ಜಿ ಏರೇ ಇಲ್ಲ ಯಾನೇ ಒಂತಿಜ್ಜಿಗೆ ನನ್ನ ನೋಡಿ ಉಂಡೆಡೆ ಉಂಡಾಯ್ಜ ನೆಜ್ಜಿ ಅಭಿನಕ್ಲು ಕೆಲವು ಆರೆಗ್ ಅಭೀಸುವರ್ನ ಬೈದುವೇರ ಬೇಲುಂಡ ಅಂದು ಅದು ಬಿಸಿ ಇಪ್ಪೇರು ಪೈಂಟದ ನಿಕ್ ಮತ ಪ್ರವೀಣ್ ಏನು ಚಂದ తీయరా ರೀಲ್ಸ್ తీయరా ಶಾರ್ಟ್ ವಿಡಿಯೋ తీయరా ఏరికి ఇంకా ఇది ఏం చెప్పు నా పదరా అంటే మొబైల్ అని చెప్పు మగాలన్నట్టు ಇದ್ರೆ ಪುಣೆ ಇಜ್ಜಿ ಅಲಾರ್ಲ ಪನ್ನೊಂದಿರಿ ಇದನ್ನ ವೀಡಿಯೋ ತೂತು ಜೇರಿಗೆ ಒಂಜಿ 4 ರೆಕ್ಕ ಪಾರ್ದೆ ಒಂಜಿ 7 ರೆಕ್ಕ ಪಾಡಿಯ ನಾನೊಂಜಿತ್ತೆ ಡೈಲಾಗ್ದ ತುಳು ಅರವಿಂದ್ ಬೋಳರ್ನ ಎಣ್ಮರೆಕ್ಕೆ ಬರ್ಪು ಇಂಕಿ ಅರವಿಂದ್ ಬೇಳರ್ ಬೊಕ್ಕ ನವೀನ್ ಡಿ ಪಾಟೀಲ್ ಬೊಕ್ಕ ದೇವದಾಸ್ ಕಾಪಿ ಕಾರ್ಡ್ ಬೊಕ್ಕ ಅರ್ಸಪ್ರದಲ್ಲ ಸತೀಶ್ ಬಂದಲೆ ಇಂಕೆ ಆಗಲ್ಲ ಮಾತು ಡೈಲಾಗ್ ಮಾತು ಇಷ್ಟ ನಾಡು ನಾನು ಪೂರ ಓಲಾಲ ಇತ್ತಿನ ಪಾಡು ಶಾರ್ಟ್ ಪೂರ ಒಡೆಪು ಇರುವಂತ ಪಾತಿರ್ನ ಗೊಬ್ಬರ ಬತ್ತೆರೇರ ಬತ್ತನ ಅರಿನೆಲ್ಲ ಚೆರು ಸ್ಟಕ್ ಅದಲ್ಲ
ಆವಿ ಪ್ರವೀಣ್ ವನಸ್ ಮಂತ್ ಬಲೆ ಬಡ ಆನಗು ನೋಡು ಉಪ್ಪೆ ಒರ್ಮಗಂಡ ಮುಂಚೆನು ಉಪ್ಪೆ ಬತ್ತಿನಕ್ಕೆ ಬರಂದು ಉಪ್ಪು ಇರ್ಬೋದು ಅದಕ್ಕೆಲ್ಲ ಏನ್ ಆಯ್ತು ಎರಡು ಒನಸ್ ಮಂತ್ಪೆ ಒನಸು ತೋಡು ಇದು ಒನಸ್ ಮಂತ್ ಬನ್ನ ಜನ ಬರ್ಪೆರ ಬಗ ಮಾತೆಲ್ಲ ಒನಸ್ ಹಾಕು ரெண்டு ஜன உப்பு நீ அந்த ரெண்டு ஜன ஒஞ்சி இருந்தா ஓடிங்க கொஞ்சம் ಹಾಯ್ ಬಂದು ಮೆಸೇಜ್ ಮಂತ್ರದಿಕ ಕುಟುಂಜಿತ್ತಿನ ಹಾಕಲು ಪ್ರವೀಣ್ ಪುಯ್ರು ಒನಸ್ ಬಂದು ಬರ್ತಿರು ಬಾಕಿ ತಗೊಳ್ಳೇರು ಲೈವ್ ಅಂಚೆನೆ ಬರ್ಪೇರು ಹೋಗ್ಪೇರು ಬರ್ಪೇರು ಬರ್ಪೇರು ಬರ್ತೀರಿ ಮುಂಜಾನ ಏರಿಂದ ಗೊತ್ತಿಜ್ಜಿ ಜನ ಗೊತ್ತಿಜ್ಜಿ ಪ್ರವೀಣ್ ಒನಸ್ ಬಂತು ಸಚಿನ್ ಒನಸ್ ಅಣ್ಣ ಒಂದು പോയാൽ ചാದ ತೂಪಿನ ಮಿತ್ರೇಟ್ రెండు ಜನ ಉಳ್ಳೇರು ಒರಿ ಪೋಯೇರು ಒರಿ ಬರ್ತೀರು ಅವು ಝೀರೋ ಅಂಡ ಏರ್ಲ ಹೆಜ್ಜೇರು ಅಂತ ಅರ್ಥ ಮಾತು ಪೋಪೇರು ದೇ ಬೆಲೆ ಇದು ತೂಪಿನ ನೀನು ಯಾರಿನ ಬೇಗ ಬರ್ತೀನಿ ಮಂಜು ಬರ್ತೀರಿಯ ಬರ್ಪೇರು ಪೋಪೇರು ಕೋಡದಾಗಲು ಕೂಡ ಜೈದೀರು ಬರ್ವೀರು ಕಾಪುಗ రెండు జన్మలు లేరు ఏదో గుర్తించి ಅಂಡ್ ನಾನು ಇವ್ರತಿಲ್ಲನ ಬತ್ತೇರಿ ಬಜ್ಜದ ಕಡಿಮೆ ದಿವ್ಯ ಪೋಯನಾ ಈತನ ಗಂಟೆ ಮೂರು
ഇജ്ജി ഉള്ളേ തോന്നില്ല തോന്നാന തോന്നിപ്പില്ല ശരി ಏನಂತಿಲ್ಲ ಯಾ ನೀನಂತಪ್ಪ ಏನಂತಿಲ್ಲ ಯಾ ನೀನಂತಪ್ಪ ಹಿಂಗೆ ತೋರಿಸ ಮಂದಿ ದಿವ್ಯರು ಉಳ್ಳೇರಿಯ ಬಾ ಪೂಜೆರು ಎದುರು ಪಾತ್ರ ಉಲೈ ಒಂಜಿ ಬೇಲೆ ಹೋತಲು ಒಂಜಿ ಲೈನ್ ಹಾವು ಯಾನು ಉಳ್ಳೆ ಬಂದು ಪೋಡಿದ ದಿವ್ಯ ಉಳ್ಳಾರ ಬಂದು ಪೋಡಿದ ಬರ್ಪುಜೇರ ಅವು ಯಾನು ಉಳ್ಳೆ ಬಂದದ್ದು ಯಾವನ್ ಏರ್ಲು ಉಳ್ಳೇರ ಇವಿಡು ದಿವ್ಯ ಇಜ್ಜಲ್ಲವೇ ಪೋಯಾಲ್ ಬತ್ತೇರು ಏರ್ಲ ಬಲೆ ದಿವ್ಯ ಇಜ್ಜಲ್ಲವೇ ನಾನು ಇಜ್ಜಲ್ ಬಲ್ಪೆ ದೆಂಕುಲ್ಲು ದಿವ್ಯ ಇಜ್ಜಲ್ ಬಲೆ ಪಾತೆರ್ಲಿ ಪಾತೆರ್ಲಿ ഈ ഇജ്ജേര് പണ്ടല്ല പാപ്പിച്ചേര് ഭലേ ദിവ്യ പോയാൽ പോഴിച്ച് ഞാനുള്ള അടാ ഞാൻ ബന്ന മുട്ട കാപ്പിലെ ഞാനുള്ള ಬಂದು ಕಾಪುಡ್ಚಿ ಬ್ರದ ನಿನ್ನ ಮಗೆ ತಿಂದಿದ್ದು ಪಾತಿದ್ವಿ ನಂದು ಆಯನಾತಿಗೆ ಪ್ರವೀಣ್ ಒನಸಂಪೆರ ಪೇರು ಸಚ್ಚು ಒನಸ್ವಂತ ಬರ್ಪೆ ಬಂಡೇರು ಹರಿಣಿ ಬಾಯಿ ಬಂದು ಪೋಯಿರು ಮೆಂಬರ್ ಪೋಯಿರು ಬೊಕ ರಾಜೇಶ್ ಪೂಜಾರಿ ಇತ್ತನ್ ಪೋಯಿರು ಅಂದ ತೆಲಿಪ್ಪೆ ಅಂದ ತೆಲಿಪ್ಪೆ ಯಾನಿಂಚ ಪಾತಿರೋದ ಆ ಎನ್ನ ಅಂದದ ಮೇರಡು ಎಂಡನೇ ಪಾತಿರ್ದು ಬಂದು ಹೂಗುಟ್ಟುವೆನಾ ಪಾತೆ ಈ ಹಾಟು ಕೊರೊಂದಿಲ್ಲ ನಾವು ದೊಡ್ಡ ಜನ ಪೂಜಾರಿ ಬರ್ತೀರಿ ಭಯಂಗ ಅಂತಲಗೆ ಇನ್ನು ಜನ ಇಜ್ಜೇರಿ ಇರು ಪಾತ್ನಾಗ ಆಯಲ್ಲ ಇಂಚೇರಿ ಬಂದ್ವಿ ನಿಕ್ಕ ಬೇತೆ ಮೊಬೈಲ್ ಇರ್ತದೆ ವೀಡಿಯೋ ಬಂದು ಕಡುಬಿಡ್ದಲ್ಲ ಯಾನ್ ತೂತು ಎತ್ತಿನದ ಆ ಎಂಚ ಮನ್ಪೆ ಈಯ ಆಟೊತ್ತನು ಈಯನಂದು ಅವೇ ನಾಲ್ಕು ಒಂಜೆ ಉಪ್ಪುಂಡು ಒಬ್ಬರೇ ಇರುದು ಅಪ್ಪಾಯ್ ಅವು ಇಲ್ಲದು ತೂಲಗೆ ಬಾಡಿಗೆ ಜನ ಬೈದ ಕುಂಟುಪುರ ಕುಂಟುಪುರ ಬಿದ್ದಿದ್ದೀರ ಪೈಂಟಿಂಗ್ ಒಂದುಂಡಾವಿಲ್ಲ ಒತ್ತು ಆಟೆ ಬರೋದುಂಟು ಪೂರ ಐತರ ತಿರ್ಗರೆ ಗೊತ್ತಿರ ನೀವು ಐತರ ತಿರ್ಗರೆ ಗೊತ್ತಿರುವ
ಕಣ್ಣು ಕೂರಿ ದಿವ್ಯ ಅಯ್ಯ ಹಾಟ್ಗೋಪನು ದಿವ್ಯ ಒಬ್ಬನ ಇನ್ನೊಂಜಿರ ಒಟ್ಟು ಕಾರ್ ಬತ್ತಂ ಪೋಯ ಯಾಕಡೆ ಕೃಷ್ಣಪುರ ಎನ್ನ ಮೆಗ್ಗೆ ಬತ್ತಿತ್ತೆ ಅಭಿ ಬಂದು ಅಂಚೆನೆ ಅಡೆ ಬೋದು ಬತ್ತೆ ಒಂಜಿರ ಒಟ್ಟು ಕೃಷ್ಣಪುರ ತಿರ್ಗದು ಬತ್ತೆ ಕೊನೋದಿತ್ತು ಜಿ ಸುಮಾರು ಸಮಯ ಒಂಜೇ ತಿಂಗಳು ಮುಟ್ಟಾನು ಇನ್ನಿದೆತ್ತೆ ಕಾರ್ ಎನ್ನ ATM ಒಂಜಿ ಕಾಸು ಪಾಡ ಏರ್ಲ ತಿಕ್ಕುಜೇರು ದಿವ್ಯ ಬ್ಯಾಂಕಡು ಇಂಚ ಮಾತ ಪೋಂಡ 10 ರೂಪಾಯಿ ಕಟ್ಟೋಡು ಕಾಸು ಪಾಡಾಡ
വന്നസാണ്ടേ ಇರ್ನಾಡ ಚಂದ್ರಶೇಖರ್ ವನಸಾಂಡೆ ಇಜ್ಜಿ ಎನ್ನಾತಿಜ್ಜಿ ಇರ್ನಾಂಡ ವನಸು ಮೂಲು ದಿವ್ಯ ಎತ್ತಲ್ ಪೋಯಲ ಅಂದು ಇಂಗೆಲ್ಲ ವನಸಾಂಡು ಯಾ ಬೇಗ ಮಂತೆ ವನಸ್ಸು ಕೋರಿಯತೆ ಎಂಚ ನನ್ನ ಬುಕ್ಕ ಬಡಾನಾಗ ಕೂಡ ಉಂಟೆ ಮೂಲಲ್ಲ ದಿವ್ಯ ಉಲ್ಲಲ್ ಪೋಯಲ ಕುರ್ತಾ ಸಾರು ಬೊಕ್ಕ ಕುರ್ತಾ ಸಾರು ಬೊಕ್ಕ ಪಜೇರ್ ಪಜೇರ್ ಬಣ್ಣ ಅಂಜ ಬಣ್ಣದದೆ ತೊಜಂಕ ಪ್ರವೀಣ್ ಹೌದಾದಿ ಕುರ್ತ ಸಾರು ಬುಕ್ಕ ಪಚ್ಚೀರ್ ನಮಕ್ ಅಂಜ ಬಂಡ ಕುರ್ತ ಸಾರು ಗೊತ್ತಾಂಡು ಅಂಜ ಅವು ಬಣ್ಣದದೆ ಪ್ರವೀಣ್ ಕುಮಾರ್ ಸೇದ್ ಹಾಯ್ ಗುಜ್ಜನ ಐಕ್ ಪಜ್ಜೀರ್ ಪಜ್ಜರ್ ಬಂಡಾರ್ ಪ್ರವೀಣ್ ಕುಮಾರ್ ಒಲ್ಪದಾರು ಅಕ್ಕ ಯಾನು ಕುಡ್ಲದಾರು ಸುರತ್ಕಲ್ ಸಾರಿ ದಾದಿ ಸಾರಿ ಸಾರಿ ದಾದಿ ಪ್ರವೀಣ್ ಕುಮಾರ್ ಏನು ಕುಡ್ಲಾಯೇ ಮ್ಯಾಂಗ್ಳೂರು ತುಳುನಾಡು ಅಂದು ಈರೋಲ್ತಾರು ಉಪ್ಪಿನಂಗಡಿ ಅಂದ ಲೈವ್ಗೆ ಜಾಯ್ನ್ ಆಯ್ನೀಕು ಮಸ್ತ್ ಥ್ಯಾಂಕ್ಸ್ ಅವೇ ಒಂಜಿ ಲೈಕ್ ಕೊರ್ಲೆ ಮಿತ್ತಿಡು ಮಿತ್ತು ಕೈ ಉಂಡದೆ ಲೈಕ್ ಕೊರ್ಲೆ ಕೊರಿಯೆ ಥ್ಯಾಂಕ್ ಯು ಓಕೆ ಪಿನ್ನಂಗಡಿದ ಕಬುಲ ಉಪ್ಪಿನಂಗಡಿದ ಕಬುಲ ಯಾಪಗೆ ಏಡ ಪ್ರವೀಣ್ ಡಕೆನ್ನೆ ಪ್ರವೀಣ್ ಕುಮಾರ್ ಡಕೆನ್ನ ಕಬುಲ ಯಾಪ ಅಂದು ಬರ್ಪುನ ವರ್ಷಗೆ ಕಬುಲ ಬಂಡದದೆ ಕಂಬುಲ ಬರ್ಪಿನ ವರ್ಷಗೆ ಯಾನ್ ಕಬುಲ ಬನ್ನದಾತು ಏಟ್ ಸೊನ್ನೆ ಉಂಡು
ಈ ಸರಿ ಜಾಗೆ ಇಜ್ಜಿಗೆ ಇಜ್ಜಿ ಇಜ್ಜಿ ಎಂಕಲ್ನ ಹೋಟೆಲ್ ಉಂಡು ಕುಡ್ಲ ಆಗ್ಬಲ್ ಓಲು ಕುಡ್ಲಡು ಓಲು ಹೋಟೆಲ್ ಇರ್ನ ಪುದರ್ ಬೆಲೆ ಕುಡ್ಲ ಬರದಪ್ಪೆ ಗ್ರೀನ್ ಪಾರ್ಕಾ ಓ ಮಾರ್ಚ್ ಗತೆ ಓ ಮಾರ್ಚ್ ಗತೆಗೆ ಅದು ಕುಡ್ಲ ಗ್ರೀನ್ ಪಾರ್ಕ್ ಒಲ್ಪ ಬಲ್ಲೆ ಸ್ಟೇಟ್ ಬ್ಯಾಂಕಾ ಗ್ರೀನ್ ಪಾರ್ಕ್ ಪ್ರವೀಣ್ ಗ್ರೀನ್ ಪಾರ್ಕ್ ಹೋಟೆಲ್ ತಪ್ಪದಾರ ಗ್ರೀನ್ ಪಾರ್ಕ್ ಪಂಪೈಲ್ ಬೆಲೆ ಹಾಂ ಪಂಪೈಲ್ ಗ್ರೀನ್ ಪಾರ್ಕ್ ಪಂಪೈಲ್ ಹೋಟೆಲ್ಗೆ ಚಾ ಪರ್ರೆಗಿಂದ ಬರ್ಪೇನೆ ಪಂಪೈಲ್ ಬೆಳ್ತಂಗಡಿలో ఉండే ಬೆಳ್ತಂಗಡಿಡು ಉಂಡು ದಾದೆ ಗುಂಡ್ಯಾಡುಂಡು ಕಲ್ಲ ಗುಡ್ಡೆಡು ಉಂಡು ಕಲ್ಲ ಗುಡ್ಡೆ ಹೊಸ ಊರ ಯಾನ್ಕೇಂದಿಜಿ ಕಲ್ಲ ಗುಡ್ಡೆ DK ಬಾರ್ ಆ್ಯಂಡ್ ರೆಸ್ಟೋರೆಂಟ್ ಅಂದೆ ಓಕೆ DK ಬಾರ್ ಆ್ಯಂಡ್ ರೆಸ್ಟೋರೆಂಟ್ ಓಕೆ ಇನ್ನು ಗ್ರೀನ್ ಪಾರ್ಕ್ ಮೂಲೆ ಪಂಪೈಲ್ದ ಆಯ್ತಾ ಪುದರತ್ತೆ ಹೋಟೆಲ್ದ ಪುದರ ಗ್ರೀನ್ ಪಾರ್ಕ್ ಪಂಪೈಲ್ಡ್ ಎಲ್ಲ ಹಂಚಿ ಪಂಪೈಲ್ ಬರ್ರಿಂಡು ಎಂಕುಲ ಅದು ವಿಯಗ್ಲ ಅದ ಬರ್ಪ ದಾದೆ ವನಸ್ತಾನೆ ಕೊಲ್ಲಗುಡ್ಡೆ ರಿಲ್ಯಾಕ್ಸ್ ವೈನ್ ಶಾಪ್ ಕೊಲ್ಲಗುಡ್ಡೆಡು ವೈನ್ ಶಾಪ್ ಉಂಡು ಗುಂಡ್ಯಾಡು ಡಯಾನಾ ವೈನ್ ಅಂದೆ ಓಕೆ ಓಕೆ ಗ್ರೀನ್ ಪಾರ್ಕ್ ಬಾರ್ ಆ್ಯಂಡ್ ರೆಸ್ಟೋರೆಂಟಾ ಹೋಟೆಲ್ ಹತ್ತ ಪ್ರವೀಣ್ ಚಾನಿಲ್ ತಿಳ್ತೊಂದಲ್ಲಿ ಫ್ಯಾಮಿಲಿ ರೆಸ್ಟೋರೆಂಟಾ ಬಾರ್ ಬನ್ನಾಗ ಪ್ರವೀಣ್ ಲಕೊಂಡೇರು ಸಚ್ಚಿದು ದೊಡಿತ್ತನು ಓಲ್ಪಕ್ಕೇನು ಬಲ್ತೋಗೋತು ಬೇರಿತ್ತೆ ಓಕೆ ಪ್ರವೀಣ್ ಕೇಂಡತೆ ಊರ್ದ ಪೂರ ಪುದರ್ ಬಂಡೇರು ಪೋಲೆ ಇಂಕ ಅವು ಗುಂಡಿಯ ಮಾತ ಅದೇ ಅವು ಪುರ ಗೊತ್ತಿಜ್ಜಿ ಇಂಕ ಹಾಗೆ ಈಗ ಅವು ಪುರ ಗೊತ್ತಿಜ್ಜಿ ಎಂಚಿನ ಇತ್ತ ಪಂಡಾರ ಅದೇ ದೂರ ಅಂಚಿದ ಪುರ ಊರ್ದ ಪುದರ್ ಅವು ಗೊತ್ತಿಜ್ಜಿ ಪಂಪೈಲ್ ಪಂಡ ಅವು ತೂವಲಿ ಪಂಪೈಲ್ಡ್ ಒಯ್ತ ಕೈತಲ್ಲಿ ಗೊತ್ತುಂಡೆ ಇಂದಾದನ ಕೇಂಡೆ ಮಾರ್ರೆ ಹಾಂ ಬುಕ ಬೀರ್ ಬಾಡುವೆ ಬರ್ತದೆ ಯಾ ಮೀರ್ ಪಾಡುಜಿ ಯಾ ಮೀರ್ಲ ಬಂದು ದಾಲ ಪಾಡುಜಿ ಯಾ ಚಾ ಮಾತ್ರ ಚಾ ಪಾರ್ಪೆ ಹೋಟೆಲ್ಡು ಮಸಾಲೆ ದೋಸೆ ತಿನ್ಪೆ ಆತೆ
ರಡ್ಡ ಬಿರ್ಬಾಳ ಬರ್ಪುಜಿ ಬಿಆರ್ ಬರ್ಪುಜಿ ಒಂಜಿ ಯಾರು ಅಂದದ ಈಗ ಪಡಿಲ್ ಪೋಪಿನ ರೋಡು ಪೊಂಪಾಯಿಲು ಪ್ರವೀಣ್ ಸನಿ ಲಾರ್ತುಡಿ ನಾನು ಬಿಯರ್ ಬಾಡ್ರೆ ಬಂದ್ಪುನು ಏನು ಹೋಟೆಲ್ ಹಣ ಮಾತ್ರ ಬರ್ತೀನಿ ಚಾ ಬರ್ಪೆ തോരത്തെ അഞ്ച വീട് ടൈറ്റായിരുന്നു ಅಂಚ ತೋರಿಜ್ಜಿ ಅನು ಎನ್ನ ಹೈಟ್ಗೆ ಅಂತವರ ಕರೆಕ್ಟ್ ಇಲ್ಲ ಸಪುರನೇ ಇಲ್ಲ ಅದು ತೂಜು ನಿಕ್ಲಿಗೆ ಅಂತವರ ಇಲ್ಲ ಬಂಡದು ಪಾರ್ಸೆಲ್ ಬರಲ್ಲ ಮಹಾಲಕ್ಷ್ಮಿ ರೂಪ ಬುಕ್ಕ ಈರೊಂದು ಕೆಲಸ ಅಂಪ್ಲೆ ಪ್ರವೀಣ್ ಕುಮಾರ್ ಪಾರ್ಸೆಲ್ ಕಡುಪುರ್ಲೆ ಪಾರ್ಸೆಲ್ ಒಂಜಿ ಪ್ರವೀಣ್ನ ಊರಿಗೂ ಒಬ್ಬಕೊಂಜಿ ಸಚ್ಚುನ ಊರಿಗೂ ಕಾರಿಂಜಾಡ್ಗೆ ಸಚ್ಚು ಅಡಿಗೊಂಜಿ ಪಾರ್ಸೆಲ್ ಇಡಿಗೊಂಜಿ ಪಾರ್ಸೆಲ್ ಹೆಂಗೆ ಮಾತ್ರ ಬಿಡ್ಚವೆ ವೈಟ್ ಬಾಡೋಡಿಗೆ ಪ್ರವೀಣ್ ಸನಿಲ್ ತುಳಿಯರ್ಕೆ ಏನೊಂದಿಲ್ಲ ವೈಟ್ ಬಾಡೋಡು ವಿ ಆರ್ ಎಲ್ಡ ದುರ್ಗಂಬಡ್ಬಾಡ್ಲಿ ಬೆಲ್ಮನ್ ದಾದೆ ಬೆಲ್ಮನ್ ಬಾಬಾರ್ದೇರ್ ಬೆಲ್ಮನ್ಗೆ ಬಲಿ ಬಂಡೇರ ಅಂದಾರ ಬೆಲ್ಮನ್ ಬೋರ್ಡ್ಗೆ और आतु होटल इर दनिया प्रवीण कुमार इर ओलरिगे अल्प बोल्पुदी ಲೆಕ್ಕ ತೋಜುಂಡು ಓಲ್ಪ ಮಾರೆ ದಾದೆ ಬುಲ್ಪು ಅಂದೆ ಕತ್ತಲೆ ಲೈಟ್ ಬಾರ್ದಿರದೆ ನೆಟೆ ಸ್ಟೆಪ್ ಉಂಡದು ಏನೆಟೆ ಈರು ಬೋಲ್ಪುತಲಕ್ಕ ಪನ್ನಗೆ ಹೆಂಗೆ ಪೋಡಿಗೆ ಹಣ್ಣು ಮಾರೆ ಅಲ್ಪ ಕಂಡಿಂಡು ಏನೇ ರೀ ತೋಜಿನ ಮೀನಿಗೆ ಮರಳು ಓರ್ತಿ ಕುದೊಂದೆ ತಾದನ ಇದನ್ನ ಪಿರೋಡ್ ಪಾಸ ಇಲ್ಲ ಮರ್ಲ ಮರ್ರೆ ಸಾವು ಟಾರ್ಚ್ ಇದು ಲೈಟಾ ಇಶೆಲ್ಡ್ ಬರಡು ಪಾರ್ಸೆಲ್ ಬೆಲ್ಮನ್ಗೆ ಇಶೆಲ್ಡ್ ಬರೋಡಿಗೆ ಬೆಲ್ಮನ್ ಪಾರ್ಸೆಲ್ ಪ್ರವೀಣ್ ಇರ್ತೀಯಾರ ನೆಟ್ಟೆ ಪಾಸ್ ಆಯ್ನಾ ಈ ಜನ ದಾದಾದ ಪನೊಂದು ಮಾರಿ ನೆಟ್ಟೆ ಫುಲ್ಲು ನ್ಯಾಪುರ್ಗೆ ಹೋಗ್ಯಾರ ಇದೀಗ ಲೈಟ್ ಪಾಸ್ ಆಯ್ತು ತೋಜಿನ ಅಂದು ಅಂದಿಯೇ ಯಾನ್ ಏರು ಅಂಜು ಬಂತು ಈರು ದಾದೆ ಮಾರ್ರೆ ನೆಟೆ ಬುಲ್ಪುಂಡು ದಾದೆ ಬರ್ಪುಂಡು ಇಂಚ ಪಕ್ಕಡೆ ಬನರ್ಚಿ ಮಾರೆ ಸಾವು ಸುಮ್ಮನೆ ಬುಕ್ಕಿಲಿ ಜನ ದಾದದ ಬರೋದುಂಟು ಇಜ್ಜಿ ಪಕ್ಕಡೆ ಈರಿಗೆ ಭ್ರಮೆ ಪುಂಜು ಇಜ್ಜಿ ಬಲಿಪುರ ದಾದ ಇಜ್ಜಿ ಮಾರ್ರೆ ಅಂಚದ ಆಲೆಜ್ಜಿ ಕುಲೆ ಕುಲೆ ಇರೆ
ఊలుకులే దాని ఇచ్చి అంటే ఇల్లు ఉండు మారండి అవుతుంది ఇల్లుండు ఇజ్జి మార ఇది ఏననే పనుపునా ఒలుతకులే ಅಂಚ ಪ್ರವೀಣ್ ಸನ್ನಿಲ್ಲ ಅರುಳಿರು ತಾರು ಪಂತ್ವೇರು ಇರ್ನ ಪಿರೋಡು ದಾದನ ಉಂಡು ಬಂಡು ಒಲ್ತಗುಲೆ ಪ್ರವೀಣ್ ತುಲೆ ರಾತು ಹೋಟೆಲ್ ಉಂಡು ಬಲ್ಲ ದನಿಯಾ ಮಲ್ಲ ದನಿಗೆ ಹೋಟೆಲ್ ದನಿಯಾರು ಅಂಚೆ ಎತ್ತಿನ ಎಂಕ್ಲ ತೋಜುಂಡು ಎನ್ನ ಮೊನೆ ಎಂಕಿ ತೋಜುಂದುಂಡು ಅರೆಗು ತೋಜಂದು ಇದು ಓಡಿವರಂದು ಪನ್ಪುಜೇರು ಇಜ್ಜಿ ಅತ್ತೀರ್ ಮ್ಯಾನೇಜರಾ ಅಂಚೀರ್ನ ಸ್ವಂತ ಹೋಟೆಲ್ ಹತ್ತು ಆರು ಮ್ಯಾನೇಜರ್ ಖಾಲಿ ಅಂಚನ ಪಾಡೇರು ಬೆಲ್ಮನೆಗೆ ಇದೇ ತೋಜಿನತೆ ಎಂಚುಂಡು ತುಲೆಗೆ ಕುಲೆ ಎಂಚುಂಡು ಮೋನಂಡ ಐಕ್ ಕೈಕಾರುಂಡ ಇಜ್ಜಿಯೇ ಇಂಚು ಕರ್ಮ ಮಾರ ಮೇಲೆ ಇಂಚು ತರಗು ಜಲ್ವಿತ್ತು ಬೋಂಡಿಗೆ ಅವು ಇಂಚಿನ ಯಾನೆ ಮಂತಿನದೆ ಎಂಚಿನ ತರಗು ಜಲ್ವಿತ್ತು ಲೈವ್ ಉಳ್ಳೆ ಮಾರ್ರೆ ಪ್ರಜ್ವಲ್ ಪೂಜಾರಿ ಸೈಡ್ ಹಾಯ್ ಎನ್ನನೆ ಎನ್ನ ಕುಡ್ಲ ಬಿರ್ವಾಸ್ ತುಳು ಬ್ಲಾಗ್ ಪಂದುಂಡತೆ ಅವೇ ಬೊಕ್ಕ ಇಂಚ ಎನ್ನ ಬುದರ್ ಭಾರತಿ ಪಂಡದು ಅವು ನಾಯಿ ಕಲ್ಕುನ್ ಮಾರ್ರೆ ಕುಲತ್ತು ಜೈ ಭಾರತಾಂಬೆ ಯಾನೆ ಇಂಡಿಯಾ ಯಾನೆ ಈ ಜನ ಒಂಜಿ ಪೊಡಿಗೆ ಅಟ್ಟದ ಮಾರ ಮಸ್ತ್ ಖುಷಿ ಆಂಡು ಇರುಡ ಪಾತಿರ್ದು ಎಂಕುದು ಟಿಂಡು ಎಲ್ಲ ತಿಕ್ಕು ಓಕೆ ಎಲ್ಲ ತಿಕ್ಕ್ರಿ ಬಾಯ್ ಲೈವ್ ಬರ್ತೀನಿ ಕೀರಿಗೆ ಥ್ಯಾಂಕ್ಸ್ ಪ್ರಜ್ವಲ್ ಪೂಜಾರಿ ಹಾಯ್ ಪಾಡ್ದು ಓಡಿ ಪೋಯರು ಪ್ರವೀಣ್ ಪೋಯರಾ ಈ ಸಚ್ಚು ನಕ್ಲು ಓಡಿ ಪೋಯರು ಮಾರ ಇನಿ ಬಾಯ್ ಪ್ರವೀಣ್ ಸನಿಲ್ ಪೋಯಿರ ಅಂದು ಮನಸ್ಸು ಈರು ಪೋಡಿ ಕಟ್ಟ ಇರತ್ತೆ ಅಂಜು ಬಲ್ತೀನಿ ಮಾರ್ರೆ ಪೋಡಿದು ಈರ ಏನನ್ನ ಪೊಡಿ ಕಟ್ಟಾಯಿನಿ ಆರು ಬಲ್ತೀರು ಏರೇ ಪೊಡಿ ಕಟ್ಟೋಡು ಎಲ್ಲ ಇರು ಪೊಡಿ ಕಟ್ಟಾలి ಏರೇ ಪೊಡಿ ಕಟ್ಟೋಡು ಏನು ಬರ್ಸಬಾರ ನಮಗೆ ಹೋಯ್ಟಲ್ಲ ಬೋಡಿ ಬನ್ನಿ ಓಕೆ ಬಾಯ್ ಇರ್ ಲೈಕ್ ಕೊರಿಯರಾ ಬರ್ತಿನಾರು ಓ ಟೇಕ್ ಕೇರ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಓಕೆ ಟೇಕ್ ಕೇರ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಬಾಯ್ ಬರ್ಸ ಬರೋ ನನ್ನ ಕೆಲವರು
ಥ್ಯಾಂಕ್ ಯು ಲೈಕ್ ಕೊರಿಯರತ್ತೆ ಥ್ಯಾಂಕ್ ಯು ಇದೀಗ ನನ್ನ ಇದು ಇದು ನನ್ನ ಇದು మైపుడు కొచ్చండయావు ఏరిగి మైపుడు కొరకు ఏరిగి ప్రవీణ్ మైపుడు కొరుకును ನಿಮ್ಗೆ ಸನಿಲ್ ಮುಗುಳಿತ್ತೀರಿ ಸಚ್ಚು ನಕಲು ಆರು ಹೊಲಸು ಬಂದು ಬಪ್ಪೆ ಬಂದು ಕೂತಿನ ಜನ ಇಜ್ಜಿ ಸಚ್ಚುಲ ಇಜ್ಜೇರಿ ಏರ್ಲಿ ಇಜ್ಜೇರಿ ಲೈಕ್ ಕೊರಿಯತ್ತೆ ಆಯ್ತು ಓಕೆ ಇದು ಕೊರಿಯರ್ ಗೊತ್ತಾನು ಥ್ಯಾಂಕ್ಸ್ ఇది మొల్ల థ్యాంక్స్ అవే ಎಲ್ಲೆಲ್ಲ 2 ಗಂಟೆಗೆ ಇಪ್ಪುಂಡವೆ ಇನಿ ಪಂಡ ಐತಾರ ಕೆಲವು ಜನ ಇಜ್ಜೇರು ಕೋಡ ಮಸ್ತನೇ ಎತ್ತಿರು ಇನಿ ಅರಿವಿ ಇಜ್ಜೇರು ಸಚ್ಚು ಇಜ್ಜೇರು ಸಂದೀಪ್ ಇಜ್ಜೇರು ಅಭಿ ಇಜ್ಜೇರು ಮಾತು ಕೆಲವಿತ್ತೇರು ಚಂದ್ರಶೇಖರ್ ಅದು ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಲೈಕ್ ಮಾತ್ರ ಆಯ್ತು ಸಬ್ಸ್ಕ್ರೈಬ್ಲ ಮನ್ಪುಡು ಬರ್ತೇನೆ ಹಾಟ್ ಬರ್ತೇನೆ ಸಬ್ಸ್ಕ್ರೈಬ್ ಮೆಂಬರ್ ಬನ್ನಿ ಸಬ್ಸ್ಕ್ರೈಬ್ ಮೆಂಬರ್ ಬನ್ನಿ ಯಾವ ಮಾಡ್ರೆ ಹಾರ್ಟ್ ಬರ್ತೇನೆ ಗಿಫ್ಟ್ ಬರ್ತೇನೆ ಪೂರ ಬರ್ತೇನೆ ಒಂದು ದಾಲಾಪ್ಚ್ ಓಕೆ ಜಾಗ್ರತೆ ದೀಪ ಓಕೆ ನಾನು ಒಂದು 10 ನಿಮಿಷ ತುಳಿದು ಲೈವ್ ಎಂಡ್ ಮನ್ಪೇನು ದಾದಾ ಕಾಮಿಡಿ ಸೂಪರ್ ಖುಷಿ ಆಪಡು ಪಾತೆರಿಗೆ ಅಂದೆ ಕಾಮಿಡಿ ಅಂತ ಬಂತಿಚ್ಚು ಮಾರೇನು ಕಾಮಿಡಿ ಹತ್ತೀನಿ ನಿಜಾನೆ ಸೀರಿಯಸ್ ಅಂಡ ಬೇಲೆ ಓಕೆ ವಾವಿ ಓಕೆ ಇದು ಬೇಲೆ ಮನ್ಪುಲೆ ಎಲ್ಲ ಬೇಲೆ ಎಲ್ಲ 8 ಗಂಟೆಗೆ ಉಂಡು ಏನಂದು ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೇವೆ ಮದ ಪುಡ್ಚಿ ವೀಡಿಯೋಸ್ ಪೂರ ಉಂಡು ಎನ್ನ ವೀಡಿಯೋಸ್ ಉಂಡು ಬೊಕ್ಕ ರೀಲ್ಸ್ ಪೂರ ಉಂಡು ದಾದೆ ಇರೆಂತು ನಗನೆ ತಿಳಿಕೆ ಬರ್ಪುಂಡು తెలికేది దాదే దానికి తెలికే ಬರ್ಪುನಿಯೇ ಕಾಮಿಡಿ ಲೆಕ್ಕ ತೋಚದುಂಡ ಕಾಮಿಡಿಯಾ ಓಕೆ ಅಂಚನೆ ವೀಡಿಯೋ ಬರುತ್ತೇವೆ ರೀಲ್ಸ್ ಬರೋಂಡು ಅವಂದು ದಾದೆ ತಿಳಿಕೆ ಬರ್ಪಿನಿ తెలిಕೆ ಆಯ್ಕೈತೆ ಎಲ್ಲ ತೂಬೇಟಿಗೆ ತೆಲ್ಪುಡು తెలిಕೆದ ಬಲ್ಲಿ ಮೋನೆದೆ ತಿಳಿಕೆ ಅಂದ ಮೋನೆಡೆ ತಿಳಿಕೆ ಏನೋ ಪದ್ಯದ ಮಂದಿ ಉಂಡು ರೀಲ್ಸ್ ಉಂಡು ಶಾರ್ಟ್ಸ್ ವಿಡಿಯೋ ಉಂಡು ಬೊಕ್ಕ ವೀಡಿಯೋ ಪಾಡ್ದೆ
2 ಜನ ಒಳ್ಳೆಯರು ತೂಪೇರು ಮೆಸೇಜ್ పంపించారు నాద వాద్య ముత్తుంది తడుగు ఇజ్జి ఇంಚು ಇಂಚು ಮಂತೀನಿ ಓದಿನತ್ತು ಏರೆ ಬರ್ತೀರಿ ಏನು ಸಾದಿರಿ ಕುಳ್ಳುನ ಬುರ್ಚಿ ಬಂದು ಮುಟ್ಟುಡು ಕುಳ್ಳುನ ಬುರ್ಚಿ ಬಂದದು ಟೆನ್ಷನ್ ಸಿಗ್ಲಿ ಯಾನ್ ಹಂಚಿಂಚು ನಡಪು ಹಂಚಿಂಚು ನಡೆದು ಒಂದಿಲ್ಲ ജോബാ ഇജ്ജി ഇല്ലടില്ല ജോബ് തോന്നില്ല തിക്കി കൂട്ടേ പോപ്പേ ಯಾನ എൻ്റെ ಫ್ರೆಂಡ್ ಒಳ್ಳೆಯರು ತಿಕ್ಕಿ ಕೂಡಿ ఒక ఫైర్ బాక్స్ పూరం ఇందువా ಇದು ಫ್ಲ್ಯಾಟ್ ಇಡಲ್ಲ ಇಂಚ ಫೈರ್ ಬಾಕ್ಸ್ ಫ್ಲ್ಯಾಟ್ ఓపెనియా అంది హస్బెండ్లా ఉల్లేరు మాతవులా ఉల్లేరు జోకుల్లా ఉల్లేరు రెడ్డులా ಒಂಜಾನ್ నుంచి ಪೊಣ್ಣು ಅಮೇರಿಜ್ಜೇರಿ ಪೋತೇರು ಆರ್ಬೋದು 2 ವರ್ಷ ಅನ್ಬತ್ತು ಜನವರಿಗೆ ಅಮ್ಮಂಡು ಯಾವ ಉಂತಲೆ ಅದೇ ನಡಪಣ್ಣನಾ ಉಂತಾವನು ಉಂತ ನೋಡಿ ಒಂಬ 43 ಅಂದು ಅನ್ನೊಂದು 10 ನಿಮಿಷ ಏರೇಗೋ ಕಿರಿಕಿರಿ ಉಂದುರಗ ಇಚ್ಚಿ ಕರೆಕ್ಟ್ ಏರೆಗೋ ಕಿರಿಕಿರಿ ಉಂದುರಗ ಅಲೆಜ್ಜಿ
ಕತ್ತಲೆ ಟೊಮೆಟೊ ಉಪ್ಪುದು ಬೊಕ್ಕ ಎಣ್ಣೆ ಮಾಡ್ಕೊಂಡು ಇಜ್ಜಿ ಎಂಗ್ಲೆ ಕ್ಯಾಮಿಲ್ ಬರ್ತಾರೆ ಎಲ್ಲ ಜಾಸ್ತಿ ಬರ್ತಾರೆ ಇಜ್ಜಿ ಏನ ಯೂಟ್ಯೂಬ್ ಚೆಕ್ ಮಾಡ್ತೀನಿ ಯೂಟ್ಯೂಬ್ದಲ್ಲಿ ಚಾನಲ್ ಇದೆ വീഡിയോ ഉള്ളു ഷോർട്സ് വീഡിയോ ഓക്കെ സബ്സ്ക്രൈബ് ಮಂತ್ ತುಲೆ ಸಬ್ಸ್ಕ್ರೈಬ್ ಮಂತ್ ಬಂದು ಓಡ್ಚಿ ಓಕೆ ಉಂಡ ತಿಳಿಪೇರುಂಡ ಇಜ್ಜೆ ಆಯ್ತು ಕಾಮಿಡಿ ಮಾಡ್ತುಂಡು ನವೀನ್ ದೀಪಾಡಿನ ಅರವಿಂದ್ ಬೋಡಾರ್ ಬೊಕ್ಕ ಹೆಜ್ಜಿ ಅವು ಎರಡು ಜನ ದೇವದಾಸ್ ಕಾಪಿಕಾಡು ಆಯ್ತು ತಿಳಿತದಜ್ಜಿ ಉಂಡು ತಿಳಿಕೆ ಬರ್ಪುಂಡು ರೀಲ್ಸ್ ಮನ್ಪನಾಗ ಅಡಿಗೆ ಕವರ್ ಹಾಕು ಓಕೆ ಬಾಯ್ ಥ್ಯಾಂಕ್ಸ್ ಅವೆಲ್ಲ ಇವತ್ತಿನ ಎಲ್ಲ ಬೆಲೆ ಎನ್ಮಗಂಟಿ ഞാൻ രണ്ട് മണിപ്പതാണ് ലൈവ് 2 മണിപ്പ तू कमेंट पाडले बाय Dale. नहीं से पूछा हो गया കാശുണ്ടാ കാശല്ലേ കാശുണ്ട് ಒಂಜಿ ಲೈನ್
ಒಂದು ತೋರತಿ ಹಾಂ ಅವೇ ಅವೇ ಅದೇ ಕಸಿ ಒಂದು 10 ಗಂಟೆ ಹೊಡಿದ್ದು ಜನ ಕಮ್ಮಿ ಮಾರ್ರೆ ಜನ ಕಮ್ಮಿ ಒಂಚಳ ಮಾತಾಡಿಲ್ಲ. ಗುಡ್ ನೈಟ್. ದಿವ್ಯ ಇತ್ತಲ್ಲ.